ಹಾಯ್ ಹಲೋ ನಮಸ್ಕಾರ. ನಾನ್ ನಿಮ್ಮ ಅನ್ವಿತಾ ಉಡುಪಿ. ಹರೇ ಕೃಷ್ಣ ಎಲ್ರು ಹೇಗಿದ್ದೀರಾ? ಎಲ್ರು ಚೆನ್ನಾಗಿದ್ದೀರಾ ಅಂತ ಅನ್ಕೊಳ್ತೇನೆ. ಹಾಯ್ ಏನ್ சொல்லிருக்க? ಥ್ಯಾಂಕ್ ಯು ಸೋ ಮಚ್. ನನ್ನ ಲೈವ್ಗೆ ಬತ್ತಿನೈಕ್ ಪ್ರಣೀತ ಸಿಸ್ ಏನ್ சொல்லரு? ಯತೀಶ್ ಬ್ರೋ ಬತ್ತಿರು. ಹೆಲೋ. ಉಮೇಶ್ ಅಣ್ಣೆ ಬತ್ತಿರು. ಹಾಯ್ ಅನ್ವಿ ಅಡ್ಡಬೂರಿಯ ಪಣಂದುಲ್ಲಿರು. ಯಾಲ್ಲ ಪಿರ ಅಡ್ಡಬೂರಿಯರಿಗ್ ಪ್ರಣೀತ ಸಿಸ್ ಏಯ್ ಪಣಂದುಲ್ಲಿರು. ಯತೀಶ್ ಅಣ್ಣೆ ಹಾರ್ಟ್ ಕಡಪುಡ್ದೇರು ಭಯಂಕರ ಮಾರೆ. என்ன மெசேஜ் தோச்சுண்டு இன்னி ಅಂದಂದು ಇನ್ನಿ ಇಡೆನ ಮೆಸೇಜ್ ಎಂಕ್ ತೋಜುಂಡು ಅವು ಅಕೌಂಟೆಡ್ ದಾದ ಅಕೌಂಟೆಡ್ ಅವು ಅಕೌಂಟೆಡ್ ಲ ತೋಜುಂಡಿ ಐಕ್ಲೇನ್ ಬ್ಲೂ ಕೊರಿಯೆ ಐಕ್ ಬ್ಲೂ ಇತ್ತು ಜಿ ಇತ್ತೆ ಬತ್ತಂಡು ಮತ್ತೆ ಸಮಾಚಾರಗಳು ಯಾರ್ ಮಾರೆ ಅದು ಲೈಕ್ ಕೊಡದವರು ಪ್ಲೀಸ್ ಒಂದು ಲೈಕ್ ನ ಕೊಡಿ ಲೈವ್ಗೆ ಸಪೋರ್ಟ್ ನ ಮಾಡ್ತಾ ಇರಿ ಒಂತ ಡಿಸ್ಟರ್ಬ್ ಆವೊಂದಿಪ್ಪು ನಿಕ್ಲೆಗ್ ಕುಡೊಂಜಿ ಅಕೌಂಟುಡು ಅಂದಂದು ಓಕೆ ಯಾ ಪಣಂದುಲ್ಲೆರ್ ಲಾಯ್ಕ್ ದ ಟೈಟಲ್ ಬಂಡುಡತ ಲಾಯ್ಕ್ ಜನ ಬರ್ಪೇರ್ ನಾಲ್ಕು ಲೈಕ್ ಆಯ್ತು ಮಾರೆ ಹಾರ್ಟ್ ಕಳಿಸ್ತಿದ್ದೀರಿ ಥ್ಯಾಂಕ್ ಯು ಸೋ ಮಚ್ ಯಾರದು 4 ಜನ ಲೈಕ್ ಕೊಟ್ಟು ಓಡಿ ಹೋದ್ರಿ ಯಾರದು ಮತ್ತೆ ಸಮಾಚಾರಗಳು ಹಾರ್ಟ್ ಕಳಿಸ್ತಿದ್ದೀರಾ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಮೀಗೆ ಓ ಎನ್ನ ಬ್ರದರ್ ಕಡಪುಡುನು ಅವು ಫೀಲಿಂಗ್ ಅತೆ ಶೆಕ್ ಏಂಚಿ ಫೀಲಿಂಗ್ ಮಾರೆ ಯತೀಶ್ ಅಣ್ಣೆ ತಿಳ್ತೊಂದುಲ್ಲೇರು ಯತೀಶ್ ಬ್ರೋ ಎನ್ನ ಮೆಗ್ಗೆ ತಿಳ್ತೊಂದುಲ್ಲೇರು ಓಲ್ಪೇರು ಮಾರೆ ಉಮೇಶ್ ಅಣ್ಣೆ ಬಲ್ತೇರ ಅಂದ್ ಎನ್ನ ವಾಯ್ಸ್ ಎಂಚ ಕೇನುಂಡ ಗೊತ್ತುಜಿ ಯಬ್ಬ ನೆಟ್ ಲೈಕ್ ತೋಜುಜಿ ಡಬಲ್ ಟ್ಯಾಪ್ ಮಲ್ಪ್ಲೆಗೆ ಯಾನ್ ಆಫ್ ಮಂತದೆ ಉಮೇಶ್ ಅಣ್ಣ ಪಣಂದುಲ್ಲೇರು ನಮ್ಮ ಕ್ರಿಯೇಟಿವ್ ಪ್ರಣೀತ ಸಿಸ್ಟರ್ ಸೋಕು ಕೇನುಂಡು ವಾ ಅಂದೆ ಉಲ್ಲೆ ಅನ್ವಿ ಪಣಂದುಲ್ಲೇರು ಎಂಚಿನೈ ಹೈಡ್ ಜೆಪ್ಪು ನೀರು ಓ ಉಮೇಶ್ ಅಣ್ಣ ಲೈವ್ಗ್ ಟೈಮ್ ಸೆಟ್ ದೀದ್ ಇತ್ತರ ಇಜ್ಜಿ ಅಂಚದಾಲ ಇಜ್ಜಾಂಡ್ ಡೈರೆಕ್ಟ್ ಬತ್ತೀನಿ ನಮ್ಮ ಲೈಕ್ ಆಫ್ ಮಲ್ತದ ದೀತರ ಅನ್ನಂದ ಅವು ದಾದೆ ಗೊತ್ತುಂಡ ಎಂಚಿನ ಮಲ್ಪರೆ ಪೋಯಿನವೆ ಸೆಟ್ಟಿಂಗ್ಸ್ ಅವು ದಾದನ ಆತನ್ ಮಾರ ಅವು ಇತ್ತ ಎಂಕ್ ತೂವೆರೆ ಗಿಡಿಯ ಪಂಡ ಇತ್ತ ಈಗ ಆಗುದಿಲ್ಲ ನೆಕ್ಸ್ಟ್ ನಾನು ನೋಡ್ತೇನೆ ಇವತ್ತು ರಾತ್ರಿ ನೋಡ್ತೇನೆ ಎಂತ ಅಂತ ಹೇಳಿ ಸೆಟ್ಟಿಂಗ್ಸ್ ಆಯ್ತಾ ತಾರೈ ಪಿರವನ ಕೇನುಂಡ ನಿಕ್ಲೆಗ್ ತಾರೈ ಪಿರವಂದುಲ್ಲೆ ರಿಂಕಲ್ನ ಇಲ್ಲಡ್ ಇರು ಶರಿ ಅಂದು ಮಾರೆ ಅವು ಸೆಟ್ಟಿಂಗ್ಸ್ ನನ್ನೆಲ್ಲ ಚೇಂಜ್ ಮನ್ಪೊಡ ಆತ್ರೆ ಅವು ತುಕ ನೆನ ಚೇಂಜ್ ಪುರ ಮನ್ಪುಗ ಬೊಕ ಎಂಚ ಇತ್ತಂಡು ಚಳಿ ಪುರ ಜೋರುಂಡ ಚಳಿ ಪೂರಕ್ಕಲ ಊರುಡು ದಾದ ಟೈಟಲ್ ಯೋ ಲೈವ್ ದ ಒಟ್ರಾಶಿ ಟೈಟಲ್ ಮಾರೆ ಬಕೇನ ರೀಸೆಂಟ್ ಏನೊಂಜಿ ವಾಯ್ಸ್ ಓವರ್ ಮಂತಿತ್ತ ಐತನೆ ಟೈಟಲ್ ದೀತಿನ್ ತೂಕ ಏತ್ ಜನ ಬರ್ಪೇರು ಬಂದ್ ಪ್ರೇಮ ಗಿಮೆಂಡ ಬೇಗ ಬರ್ಪೇರು ಜನ ಪಾಡ್ದು ಬರ್ಪೇರು ಪಾಡ್ದು ಪ್ರೇಮ ಪ್ರೇಮ ಆಪುಂಡಿತ್ತೆ ಅಯ್ಯೋ ದೇವ ಬೊಕ ದಾದ ಮತ್ತ ಸ್ಪೆಷಲ್ ಮಲ್ತಿದ್ದಾರೆ ಚಳಿ ಟು ಆಪುಜಿ ಅಂದ್ ಮಾರೆ ಭಯಂಕರ ಚಳಿ ಒಬ್ಬ ಎಂತ ಚಳಿ ಪಂಡ ಎಂಚಿನ ಚಳಿ ಪಂಡ ಫುಲ್ ಕೈ ಮತ ಕೋಲ್ಡ್ ಆಪುಂಡು ಪಿದೆ ಪೂರೆ ಮನಸ್ಸಾಪುಜಿ ಕಾಂಡೇಟುಂಡತೆ 10 ಗಂಟೆಗೆ ಲಕ್ಕದಿಂದ ಎಂತು ಇತ್ತೆ ಇಲ್ಲಡುಲ್ಲೆ ಸೊ ಲಕ್ಕರೆಗ್ಲ ಮನಸ್ಸಾಪುಜಿ ಹಾರ್ ಬರ್ಪೇರು ವಿಷ ಆಪುಜಿ ಏನ ವಿಷ ಆಪುಜಿ ಆರ್ ಬರ್ಪೇರು ವಿಷ ಆಪುಜಿ
ಅರ್ಥ ನಿಂಗೆ. ಮತ್ತೆ ವಿಶೇಷಗಳು ಏನ್ ಮಾಡ್ತಾ ಇದ್ದೀರಾ ಎಲ್ರು ಸಹ? ಅವೇಂಚ ಪಂಡ ವಾಯ್ಸ್ಲ ಒಟ್ಟಿಗೆ ಹೋಗುಂಡು ಬುಕ್ಕ ಯಾಪ ಕುಡ್ಲಗನ್ವಿ. ಅಯ್ಯೋ ದೇವಾ ಬರ್ರೆಗಿ ಪಂಡ ನವ್ವೆ ಪಂಡತ್ತ 2 ತಾರೀಕಿಗೆ ಮದುವೆ ಉಚ್ಚಿಲ ಕರ್ಕೆರ ಸಭಾಭವನಡು ಮದಿಮೆ ದೀತ. ಸೊ ಮಾತೆರ್ಲ ಬಲ್ಲೆ ಯತೀಶ್ ಬ್ರೋ ಪಣೊಂದುಲ್ಲೆರ್ ಎಂಕ್ ಕಾಂಡೆ 2 ಗಂಟೆಗ್ ಬೇಲೆ ಪೋಡು ಅಂದೆ ಯಬ್ಬಾ ದೇರೆ ಎಂಚ ಚಳಿಟ್ ಪೋಪರ್ ಮಾರೆ ನಿಗಿಲು ಎಂಕ್ ಲಕ್ಕೆರೆಗ್ಲ ಮನಸ್ಸಾಪುಜಿ ಎಂಕ್ ಎನ್ನ ಬೇಲೆ ಮಲ್ಪೆರೆಗ್ಲ ಮನಸ್ಸಾಪುಜಿಂತೆ. ಚಳಿ ಪಂಡ ಭಯಂಕರ ಚಳಿ, ಎಂತ ಚಳಿ ಮಾರ್ರೆ ಭಯಂಕರ ಚಳಿ ಇದೆ. ಹಂಸ ಫುಲ್ ಮದ್ಮೆದ ಸೀಸನ್. ಮತ್ತೆ ಖುಷಿ ಅವರು ಬಂದ್ರು, ಹಾಯ್ ಸಿಸ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಸಿಸ್ಟರ್, ಹೇಗಿದ್ದೀರಾ? ಮತ್ತೆ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಲೈವ್ಗೆ ಬಂದದಕ್ಕೆ. ಹಾಗೆ ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ ಮೇಲೆ ಒಂದು ಲೈಕ್ ನ ಕೊಡಿ. ಲೈಕ್ ಡನ್. ಥ್ಯಾಂಕ್ ಯು ಸೋ ಮಚ್ ಸಿಸ್ಟರ್. ಮತ್ತೆ ಏನ್ ಸ್ಪೆಷಲ್ ಮಾಡಿದೀರಾ? ಹೇಗಿದ್ದೀರಾ? ಸಾರಿ ನಿಮ್ಮ ಲೈವ್ಗೆ ಅಟೆಂಡ್ ಆಗ್ಲಿಕ್ಕೆ ಆಗ್ತಾ ಇಲ್ಲ, ಸ್ವಲ್ಪ ಬಿಸಿ ಇದ್ದೇನೆ. ಬರ್ತೇನೆ ಯತೀಶ್ ಬ್ರೋ ಅರೆಗೊಂಚೂರು ಹೆಲ್ಪ್ ಮಲ್ಪೊಡ್ಗಿ ಇರ್ತದೆ. ಉದಸಿನ ದಕ್ಕ ಮರೆ ಅಂದಿ ಅಂದಿ ಬ್ರೋ ಅಂದಿ. ಎರಿಗೆ ಮದುವೆ ಅಣ್ಣಗ್ ಚೆನ್ನಾಗಿದ್ದೀನಿ, ನೀವು? ನಾನ್ ಸಹ ಸೂಪರ್ ಡೂಪರ್ ಆಗಿದ್ದೇನೆ. ಎಷ್ಟು ಜನ ಇದ್ದಾರೆ ಗೊತ್ತಿಲ್ಲ, ನನ್ಗೆ ಮಾತ್ರ 3 ಜನ ಕಾಣಿಸ್ತಾ ಉಂಟು. ಯಾಕಂದ್ರೆ ನನ್ನ ನೆಟ್ವರ್ಕ್ ಯಾವಾಗ್ಲೂ ಸ್ಲೋ ಇರುತ್ತೆ. ನಾನ್ ಸ್ಲೋ ಅಲ್ಲ, ನನ್ನ ನೆಟ್ವರ್ಕ್ ಸ್ಲೋ. ಆಯ್ತಲ್ಲ, ಕೇಳಿಸ್ತಾ ಉಂಟಲ್ಲ ಈಗ ಫುಲ್ ಸ್ಲೋ ಆಗ್ತದೇನೋ ಮಾರೆ. ನಮ್ಮ ಕ್ರಿಯೇಟಿವ್ ಪ್ಲೀಸ್, ಅದು ನಾನು ಓದುದಿಲ್ಲ ಸಿಸ್ಟರ್, ನೀವೇ ಓದ್ಕೊಳ್ಳಿ. ಸೊ ನೀವೇ ಸಪೋರ್ಟ್ ಮಾಡ್ಕೊಳ್ಳಿ, ನೋ ಪ್ರಾಬ್ಲಮ್. ಆಯ್ತಾ? ಊಟ ಆಯ್ತಾ? ಊಟ ಆಗಿಲ್ಲ, ಮಿಕ್ಸಿ ಸೌಂಡ್ ಕೆಡಿಸ್ತಿದ್ಯಾ? ವೆಜ್ ಮೊಮೋಸ್ ಮಾಡಿದ್ದೆ. ಹೌದಾ? ವಾವ್ ಸೂಪರ್. ನೀವು ಕೇನುಂಡು ಲೈಕ್ ಇನಿ ಕ್ಲಿಯರ್ ಕೇನುಂಡತೆ ಮುಲ್ಪ ನೆಟ್ವರ್ಕ್ ಇಶ್ಯೂ ಉಪ್ಪುಂಡು ಯಪಾಗಲ ಅಂಚೆನೆ ಮಾರೆ. ರಾತ್ರಿಗ್ ಕೈ ಕೊರ್ಪುನು ಅವಳ ಎನ್ನ ರೂಮುಡು ನೆಟ್ವರ್ಕ್ ಲ ಇಪ್ಪುಜಿ. ಖುಷಿ ಸಿಸ್ ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ. ಹೇ ನಮ್ಮ ಸಂಪತ್ ಬ್ರೋ ಬಂದ್ರು, ಥ್ಯಾಂಕ್ ಯು ಸೋ ಮಚ್. ಸ್ವಪ್ನ ಸುಂದರಿ ಎಂಚ ಉಲ್ಲರ್ ಯಾನು ಸೂಪರ್ ಡೂಪರ್ ಅದುಲ್ಲ ಈ ಎಂಚ ಉಲ್ಲರ್. ಥ್ಯಾಂಕ್ ಯು ಸೋ ಮಚ್. ನಾನು ಲೈವ್ಗೆ ಬತ್ತಿನ ಬುಕ್ಕ ವಿಶೇಷ ಮತ್ತೆ ಚಳಿಪುರ ಜೋರುಂಡೆ. ಸಂಪತ್ತಣ್ಣ ಉಮೇಶ್ ಅಣ್ಣ ಪಣದುಲ್ಲ ದಾತ ಸ್ಪೆಷಲಿ ನೀ ನಮಗೂ ಗೊತ್ತುಳ್ಳದೆ ವೆಜ್ ಕೇನುಂಡು ಒಂದೇ ಲಾಯ್ಕ್ ಅಣ್ಣ ಮಾರೆ ಬೇರೆ ಕೇನು ಜೊತ್ತ ಇನಿ. ಓ ಯತೀಶ್ ಎಣ್ಣೆ ಪಣದುಲ್ಲದು ಅಕ್ಕ ಯಾನಿನಿ ಮಧ್ಯಾಹ್ನ ವಣಸ್ ಮಲ್ತುಜಿ. ಅಯ್ಯೋ ದಾಯಿಗ್ ಬ್ರೋ ತಮ್ಮ ದಾಯಿಗ್ ವಣಸ್ ಮಲ್ಪೊಡು ಉಮೇಶ್ ಬ್ರೋ ಪ್ಲೀಸ್ ನಮ್ಮ ಮನೆಗೆ ಬನ್ನಿ ಅಂತ ಹೇಳ್ತಿದ್ದಾರೆ ಖುಷಿ ಅವರು. ತಿರ್ಗುಜಿಡ ಯಾವ್ ಅಂದು ಮಾರೆ ತಿರ್ಗುಜಿಡ ಯಾವ್ ಎಲ್ಲ ಸೌಂಡ್ ಕೇನುಂಡತ ಗೂ ಪಣದುಂಡು ನಮ್ಮ ಇಲ್ಲದ ಮಿಕ್ಸಿ ಅಂದ ತಿರ್ಗುಜಿಡ ಪಂಡ ಏನಿತ್ತ ಕುಡರ ರೀಚಾರ್ಜ್ ಮಂತೆ. ಸೊ ಅವಕ್ಕೋಸ್ಕರ ಲೈವ್ ಮನ್ಪುಗ ಬಂದು ವೇಸ್ಟ್ ಮನ್ಪರೆ ಬಲ್ಲಿ ಅದ ಮಂತ್ದು ರೀಚಾರ್ಜ್. ಸಂಪತ್ತಣ್ಣೆ ಪಣಂದುಲೇರು 8 ಗಂಟೆಗೆ ಲೈವ್ ಶುರು ಮಂತೀನಿ ಒಂತೆ ಒಂಚೂರು ಇತ್ತೇನೆ. ಸಂಪತ್ ಬ್ರೋ ಪ್ಲೀಸ್ ಚಾಕ್ಲೇಟ್ ಕೊಡಿ ಅಂತ ಹೇಳ್ತಿದ್ದಾರೆ. ನಮ್ಮ ಕ್ರಿಯೇಟಿವ್ ಪ್ರಣೀತ್ ಅವರು ಹೆಂಗ್ ಕೇನುಜಿ ಮಿಕ್ಸ್ ಕೇನುಜಿಯಾ ಅವು ಇತ್ತೆ ಬಂದ್ ಮಂತೀರ ಒಂಚೂರು ಚಾಲ ಅಂತ ಒಂದುಲ್ಲೇರಪ್ಪ ಚಿಕ್ಕಮ್ಮ. ತಾರದ ಮರಕ್ ಪೋಲೆ ಪೋಡಾಪುಣ ಅಂದಿ ಇತ್ತೆ ಚಳಿ ಜೋರು ಉಂಡೆ ಅಲ್ಪ ಯಬ್ಬ ಭಯಂಕರ ಚಳಿ. ಲಕ್ಕೆರೆ ಮನಸ್ಸಾಪುಜಿಂದು ಕೇನುಡೈತೆ ಮಿಕ್ಸಿದ ಸೌಂಡು. ಯತೀಶ್ ಬ್ರೋ ತೆಲ್ತಂದುಲ್ಲೇರು ಮಿಕ್ಸಿದ ಸೌಂಡ್ ಕೇನುಂಡ ಬುಕ್ಕ ವಿಶೇಷ ನಿಕ್ಕಲ್ನೇ ಉಮೇಶ್ ಅಣ್ಣ ಪನೋಡು ಬಾರಿ ಶೋಕುದ ಡಿಪಿ ಪಾಡ್ದಾರು ಬಾರಿ ಸೂಪರ್ ಉಲ್ಲರು. ಖುಷಿ ಅವ್ರು ಹೇಳ್ತಿದ್ದಾರೆ ನಮ್ಮ ಕ್ರಿಯೇಟಿವ್ ಗಿಫ್ಟ್. ಓಕೆ ನೀವು ಮಾತಾಡ್ಕೊಳ್ಳಿ, ನೋ ಪ್ರಾಬ್ಲಮ್. ಇತ್ತಕ್ಕೇನುಂಡು ಇತ್ತಕ್ಕೇನುಂಡು ನಮ್ಮ ಕ್ರಿಯೇಟಿವ್. ಆಯ್ತಾಯ್ತು, ನೀವು ಮಾತಾಡ್ಕೊಳ್ಳಿ. ಇತ್ತಕ್ಕೇನುಂಡು ಓಕೆ ಸರಿ. ಸಂಪತ್ತಣ್ಣ ಪಣೊಂದುಲೇರು ಬಕ್ಕ ವಿಶೇಷ ಉಂಡರೆ ಉಣಸ ಆತು ನನ್ನ ಮಲ್ಪಡಾತೆ ವಿಶೇಷ ನಿಕ್ಕಲ್ನೇ ಪನುಡು. ನಮ್ಮ ಕ್ರಿಯೇಟಿವ್ ಅವರು ಹೇಳ್ತಿದ್ರೆ ಓಕೆ ಖುಷಿ ಸಿಸ್ ಅಂತ ಹೇಳ್ತಿದ್ದಾರೆ. ಹಾಗೆ ವಾಚ್ ಓವರ್ ಕಂಪ್ಲೀಟ್ ಆಗ್ಲಿಕ್ಕೆ ಟಿಪ್ಸ್ ಹೇಳಿ ಅಂತ ಹೇಳ್ತಿದ್ದಾರೆ. ಖಂಡಿತ ನೆಕ್ಸ್ಟ್ ಮಾಡ್ತೇನೆ. ಆಕ್ಚುಲಿ ನನ್ಗೆ ಕೂಡ ವಾಚ್ ಓವರ್ ಇಲ್ಲ. ನಿಜ ಹೇಳ್ಬೇಕಂದ್ರೆ ನನ್ಗೆ ಸಹ ವಾಚ್ ಓವರ್ ಕಂಪ್ಲೀಟ್ ಆಗ್ತಾ ಇಲ್ಲ. ನೋಡುವ, ನಿಮ್ಗೆ ಏನಾದ್ರೂ ಐಡಿಯಾ ಹೇಳಿ ಕೊಡ್ತೇನೆ.
ಆಯ್ತಾ. ಬೇರೆ ಬೇರೆ ಕಡೆಯಿಂದ ಸರ್ಚ್ ಮಾಡಿ ಆದ್ರೂ ನಿಮ್ಗೆ ನಾನು ತಿಳಿಸ್ತೇನೆ ಅದ್ರ ಬಗ್ಗೆ, ಓಕೆನಾ. ಸಂಪತ್ತಣ್ಣೆ ಪಣಂದುಲೆರ್ ಡೀಪಿಡು ಏರು ಪಲ್ಲೆಗೆ ಯಾನೆ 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 ಪ್ರಾಮಿಸ್ ಯಾನೆಯನ್ನ ಡೀಪಿಡು ಯಾನೆ ಉಲ್ಲೆ ಅವು ಮೋಸ್ಟ್ಲಿ ಅಕ್ಕನ ಮದಿಮೇಡ್ಗೆ ಎತ್ತಿನ ಫೋಟೋ ತೋಜುಂಡು ಅಂಚನೆ ದೆತ್ತೊಂದಿಪ್ಪೆ. ರಾಜು ದಾವಣಗೆರೆ ಗುಂಡ ಲೈಕ್ ಡನ್ ಅಂತ ಹೇಳ್ತಿದ್ದಾರೆ. ರಾಜು ಅವ್ರಿ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಲೈವ್ಗೆ ಬಂದದಕ್ಕೆ. ಹೊಸಬ್ರಲ್ವಾ ನೀವು? ನನ್ಗೆ ಒಂದು ಲೈಕ್ ನ ಕೊಡಿ, ಲೈಕ್ ಕೊಟ್ಟಿಲ್ಲ ಅಂದ್ರೆ ಪ್ಲೀಸ್ ಲೈವ್ಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡ್ತಾ ಇರಿ. ಯಾಕೆ ಮಾರೆ ಬ್ಲೂ ಕೊಡ್ಲಿಕ್ಕೂ ಆಗ್ತಾ ಇಲ್ಲ. ಲೈಕ್ ಡನ್, ಥ್ಯಾಂಕ್ ಯು ಸೋ ಮಚ್. ಯಾನ್ ಆತ್ ಸೂಪರ್ ಇಜ್ಜಿ ಅಂತ ಹೇಳ್ತಿದ್ರೆ. ಅಯ್ಯೋ ದೇವರೇ, ಪೊರ್ಲು ಮತ್ತ ಮರ್ಲಾವೆರೆಗ್ ಬಲ್ಲಿ ಪೊರ್ಲು ಮತ್ತೆ ತೂಪುನ ಸೀನ್ ಇಜ್ಜಿ ಜಸ್ಟ್ ಒಂಜಿ. ಹಾ ಓಕೆ ಮಲ್ಲಿಜ್ ಬಂದ ಅಂಚ. ಹಾಯ್ ಊಟ ಆಯ್ತಾ? ಊಟ ಆಗಿಲ್ಲ, ಇನ್ನಾಗ್ಬೇಕು. ನಿಮ್ದಾಯ್ತಾ? ಎಂತ ಸ್ಪೆಷಲ್ ಮಾಡಿದೀರಾ? ಹೊಸಬ್ರು ನೀವು ನನ್ನ ಲೈವಿಗೆ. ಥ್ಯಾಂಕ್ ಯು ಸೋ ಮಚ್. ಲೈವಿಗೆ ಬಂದದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ಹ್ಯಾಂಗ್ ಆವನುಂಡು ಮಾರ್ರೆ. ಶೇ ಹೋಯ್ ಕೇನುಜಿ ಕೇನುಡೆ ಇತ್ತ. ಹಲೋ ಕೇನುಡೆ ಕೇಳ್ತಾ ಉಂಟಾ ಈಗಾದ್ರೂ? ಪ್ಲೀಸ್ ನನಗೆ ಮೆಸೇಜ್ ನ ಮಾಡಿ ಪ್ಲೀಸ್. ನನಗೆ ಬೇಗ ಬೇಗ ಹೇಳಿ. ಕೇಳಿಸ್ತಿದ್ಯಾ? ಒಬ್ಬ ಏತು ಮೆಸೇಜ್ ಮಾರ್ರೆ ಇಂಚಿನ ಪುನುಂದು ಶ್ರೀ ಯಬ್ಬೋ ಏತು ಮೆಸೇಜ್ ವರನೆ ಬತ್ತನ್ ಮಾರೆ. ಕೇನುಡೈತೆ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ರಾಜು ಅವರು. ಥ್ಯಾಂಕ್ ಯು ಸೋ ಮಚ್. ರಾಜು ಬ್ರೋ ನಮ್ಗೆ ಚಾಕ್ಲೇಟ್ ಕೊಡಿ ಅಂತ ಹೇಳ್ತಿದ್ದಾರೆ. ವಾಟ್ ಇಸ್ ದಿಸ್? ಸ್ಟಾರ್ ಅಂತ ಹೇಳಿ ಕಳಿಸ್ತಿದ್ದಾರೆ. ಹೈಡ್ ಆಗಿದೆ ಅದು. ಓಕೆ ಈ ಯಾಪ ಫೇಸ್ ಲೈವ್ಗೆ ಬರ್ಪೆ ಖಂಡಿತ. ಮದಿಮೆಗೆ ಬರ್ಪೆ ಅಣ್ಣನ ಮದಿಮೆಗೆ. ನೆಟ್ವರ್ಕ್ ಸ್ಲೋ ಆದ ಇತ್ತಂಡ ಅಂದ್. ಓಕೆ ಅಂದ್ ಸಾರಿ ಹೌದಾದ ಪಂಡ ನೆಟ್ವರ್ಕ್ ಇಶ್ಯೂ ಅವನಿ ಪುಂಡಾಲ ಮಂತ್ರ ಪುಜ್ಜಿ. ಐ ಆಮ್ ರಿಯಲಿ ಸಾರಿ. ಸಾಂಗ್ ಅಡೆಗೆ ಸ್ಟ್ರಕ್ ಕಾಣದನ್ನ ಕೂಡ ಬನ್ಪ. ಒಳಗೆ ಸೇರಿದರೆ ಗುಂಡು ಹುಡುಗಿ ಆಗುವಳು ಗಂಡು, ಬಿಸಿಯಾಗಿದೆ ಸೇರಿದೆ ಮಿತಿ ಮೀರಿದೆ ಜೋಪಾನ. ಅಯ್ಯೋ ದೇವ. ರಾಜು ಅವರು ಹಾಯ್ ಸ್ನೇಹಿತರೆ, ಬನ್ನಿ ಮೆಸೇಜ್ ಮಾಡಿ, ಒಂದು ಲೈಕ್ ಕೊಡಿ ಪ್ಲೀಸ್ ಫ್ರೆಂಡ್ಸ್. ಎಲ್ರು ಬನ್ನಿ ಇವಾಗ ಅಂತ ಹೇಳ್ತಿದ್ದಾರೆ. ಇವಾಗ ಕೇಳಿಸ್ತಿದ್ಯಲ್ಲ ನನ್ನ ವಾಯ್ಸ್? ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಹಾಗೆ ನಮ್ಮ ಕ್ರಿಯೇಟಿವ್ ಅವರು ಹೇಳ್ತಿದ್ದಾರೆ ಏರೇನಿ ಬ್ಲಾಕ್ ಅಂತೀನಿ, ಯಾನ್ ಅತ್ತಿ ಬ್ಲಾಕ್ ಅಂತೀನಿ, ಅವು ಏನಾನ ಹೈಡ್ ಆಡಪ್ಪ. ಹಾ ಕೇನುಂಡು ಅಂತ ಹೇಳ್ತಿದ್ದಾರೆ. ಅಂದೆ ಮನಸ್ಸು ಎಡ್ಡೆ ಇತ್ತಂಡಾಂಡ್ ಅಂತ ಹೇಳ್ತಿದ್ದಾರೆ. ಹೌದೌದು ಮನಸ್ಸು ಎಡ್ಡೆ ಇತ್ತಂಡಾಂಡ್. ಕೇಂಡು ಪಲ್ಲೆ ಮಾಡಂದು ತಿಳ್ತಂದಿಲ್ಲ. ಶೆಕ್ ಎಂತ ಅವಸ್ಥೆ ಮಾರೆ. ಕೇನುಂಡಿತ್ತೆ. ಓಕೆ ಇತ್ತೆ ಕೇನುಡದ ಮೈಕ್ ಸರಿ ಮಲ್ಪಲೆ. ಮೈಕ್ ಸರಿ ಇಂಚಿನ ಎನ್ನ ವಾಯ್ಸ್ ಮೂಲ್ ಸರಿ ಇಜ್ಜಿಡ ಆ ವಾಯ್ಸ್ ಸಮಜ್ಜಿ. ವಿನೋದ್ ಕುಮಾರ್ ಗುಡ್ ಈವ್ನಿಂಗ್ ಸಿಸ್ಟರ್ ಹಾಸನಿಂದ ಲೈಕ್ ಡನ್. ಥ್ಯಾಂಕ್ ಯು ಸೋ ಮಚ್ ವಿನೋದ್ ಕುಮಾರ್ ಅವರೇ ನನ್ನ ಲೈವ್ಗೆ ಬಂದದಕ್ಕೆ. ಥ್ಯಾಂಕ್ ಯು ಸೋ ಮಚ್. ಹೇಗಿದ್ದೀರಾ ಬ್ರದರ್? ಮತ್ತೆ ಎಂತ ಸ್ಪೆಷಲ್ ಇವತ್ತು? ನಮ್ಮ ಕ್ರಿಯೇಟಿವ್ ಅವರು ಹೇಳ್ತಿದ್ದಾರೆ ವರ ಮೆಸೇಜ್ ಓದಲೆ ಮಾರ್ರೆ ಓ ಅಂತ ಹೇಳ್ತಿದ್ದಾರೆ. ಮೆಸೇಜ್ ಓದೋದಿಲ್ಲ. ವಿನೋದ್ ಕುಮಾರ್ ಅವರು ಹೇಳ್ತಿದ್ದಾರೆ ನಮ್ನ ಹಾಯ್ ಮೆಹಂದಿ ಡ್ಯಾನ್ಸ್ ಇರು ಮಲ್ತಿನ ಸೂಪರ್ ಅಂತ ಹೇಳ್ತಿದ್ರು. ಅಯ್ಯೋ ದೇವರೇ ಥ್ಯಾಂಕ್ ಯು ಸೋ ಮಚ್. ಮ್ಯೂಟ್ ಈತೆ ಸರಿ ಅಂಡತ್ತೆ ಮ್ಯೂಟ್ ಇಜ್ಜಿತೆ. ಅನ್ವಿತಾ ನಮಸ್ತೆ ಅಂತ ಹೇಳ್ತಿದ್ರೆ. ಹಾಯ್ ಹೇಗಿದ್ದೀರಾ? ಹಾಸನ್ ಅವರೇ ಹೇಗಿದ್ದೀರಾ? ಹೇ ವಿನೋದ್ ಬ್ರೋ ಅಂತ ನಮ್ಮ ಕ್ರಿಯೇಟಿವ್ ಅವರು ಹೇಳ್ತಿದ್ದಾರೆ. ತಿರ್ಗರ ಸ್ಟಾರ್ಟ್ ಆಡ ನಂದು ಇತ್ತೆ ಸರಿ ಆಡತೆ. ಒಬ್ಬರೊಬ್ಬರ ಸಪೋರ್ಟ್ ಮಾಡಿ, ಒಬ್ಬರಿಗೊಬ್ಬರು ಸಪೋರ್ಟ್ ಮಾಡಿ ಅನ್ಸುತ್ತಲ್ವಾ ಅದು? ಓಕೆ ಎಲ್ಲರೂ ಒಬ್ಬೊಬ್ರಿಗೆ ಸಪೋರ್ಟ್ ಮಾಡ್ತಾ ಹೋಗ್ಬೇಕಂತೆ. ಬೇರೆ ಎಲ್ಲ ಮೆಸೇಜ್ ಓದುದಿಲ್ಲ ನಾನು, ಯಾಕಂದ್ರೆ ಲೈವ್ ಅಲ್ಲಿ ಕಮೆಂಟ್ ಕೆಲವೊಂದು ವರ್ಡ್ಸ್ ನಾವು ಯೂಸ್ ಮಾಡಂಗಿಲ್ಲ. ಸೊ ಅದಕ್ಕೋಸ್ಕರ ನಾನು ಓದ್ತಾ ಇಲ್ಲ, ಬೇಜಾರಾಗಬೇಡಿ. ಸರಿ ಆಂಡ್ ಅಂತ ಹೇಳ್ತಿದ್ರೆ. ಅಂದಂದು ಸರಿ ಆಂಡ್ ಪೂರಾ ಪೊಣ್ಣುಲಿನೆಲ್ಲ ಡ್ಯಾನ್ಸ್ ಅರ್ರೇ ಸೂಪರ್ ಅಂತ ಹೇಳ್ತಾರೆ. ಅಯ್ಯೋ ದೇವ ಮಾತಿರ್ಲ ಡ್ಯಾನ್ಸ್ ಮಲ್ಪುನೆ ಒಂಜಿ ಜೋಶು ಖುಷಿ. ಆ ಖುಷಿ ದಾದ ಪಣ್ಪುನು ಖುಷಿ ಬೇತನೆ.
ಆ ಮೆಹಂದಿದ ಡ್ಯಾನ್ಸ್ ನಮ್ಮ ತುಳುನಾಡ್ದ ಜನಕ್ಕಲ್ ನಲ್ಪುನಂಚಿನ ಒಂಜಿ ಸ್ಟೈಲೇ ಬೇತೆ ಸೂಪರ್ ಡೂಪರ್ ಅದಪ್ಪುಂಡು. ಸೊ ಅಂಚದು ಜಾಲಿಡ್ ನೆಕ್ಸ್ಟ್ ತೂಪೆಯನ ಸಾಧ್ಯ ಆಂಡ ಮೆಹಂದಿಗ್ ಲೈವ್ ಬರ್ಪೆ ನಿಖಿಲ್ ಮಾತೆರ್ಲ ಬಲೆ ನಮ್ಮನ ಡಾನ್ಸ್ ತುಲೆ ಅಂಚನೆ ಸಪೋರ್ಟ್ ಮನ್ಪುನೆ ನಮಕ್. ಯಾರೆಲ್ಲ ಪ್ಲೀಸ್ ರೀಸೆಂಟ್ ವಿಡಿಯೋನ ನೋಡಲಿಲ್ಲ ನೋಡಿ, ಪ್ಲೀಸ್ ವಿಡಿಯೋನ ನೋಡಿ ಹಾಗೆ ನನಗೆ ಸಪೋರ್ಟ್ ಮಾಡಿ. ನೀವು ಹೇಗಾದರೂ ಪರವಾಗಿಲ್ಲ WH ಕಂಪ್ಲೀಟ್ ಮಾಡಬೇಕು ಅಂತ ಇದ್ದೇನೆ, ನೋಡಿ ನನಗೆ ಸಪೋರ್ಟ್ ಮಾಡಿ. ತಾಸದ ಪೆಟ್ಟಿಗೆ ಅಂದೆ ತಾಸದ ಪೆಟ್ಟು ಸೂಪರ್ ಇತ್ತಂಡ ಓಪ. ಮೆಹಂದಿಗೆ ನಲಿಪುನ ಖುಷಿಯೇ ಬೇತೆ ಅಂದಿ ಉಮೇಶ್ ಅಣ್ಣ, ಸತ್ಯ ಐತ ಖುಷಿಯೇ ಬೇತೇವೆ. ಫುಲ್ ಜಾಲಿ ಜಾಲಿ ವಾ ನಾಲಿ. ಬುಕ ಸಮಾಚಾರಗಳು ಬುಕೊಂಜಿದಾದ ಪಂಡ ಡಾಟಾ ಮೋಡ್ ಪಂಡ ಡಾಟಾ ಮೋಡ್ ಸಾರಿ ಅವು ಸೇವಿಂಗ್ ಮೋಡ್ ದಿದಿಪ್ವೆ ಕೆಲವು ಸರಿ ಅವೇನು ಪೂರೈತೆ ಆಫ್ ಮಂತದ ಬತ್ತೆ. ಸೊ ಅನ್ಸದಿತ್ತೆ ತಿರುಗುಜಿಂದಿ ಎನ್ನುವೆ ಬಕ ಗೊತ್ತುಜಿ ಏನ ವಾಯ್ಸ್ ಕ್ಲಿಯರ್ ಅದಕ್ಕೆ ಏನೊಂದುಂಡ ನಿಕ್ಲೆಗ್ ಬೇರೆ ಬೇರೆಕ್ಕೆ ಏನೊಂದುಂಡ ಸಂಪತಣ್ಣ. ಮೆಸೇಜ್ ಪೂರ ಸ್ಟ್ರೆಕ್ ಆದಿಪ್ಪುಂಡು ದಾದ ಮನ್ಪರೆಗ್ಲಾ ಪುಜಿ ನಮ್ಮ ಅಡ್ಜಸ್ಟ್ ಮಂತೊಂದು ಪೋಡು ಏತ್ ಮೆಸೇಜ್ ಬತ್ತನ ಗೊತ್ತುಜಿ ವರನ್ನೇ ಮೆಸೇಜ್ ಬರ್ಪುಂಡು. ನನ್ನ ಇರನೇ ಮದುವೆ ಉಂಡು, ನಮಕ್ ಮದುವೆ ಉಂಡು ಯಾಪಂದ್ ಗೊತ್ತುಜಿ ಬಕ ಹೆಂಗ್ ಯಾನಿತ್ತನೆ ಪ್ರಿಪೇರ್ ಆತಜಿ ಮದುವೆಗೆ. ಬೊಕ ವಿಶೇಷ ಮತ ದಾದ ಸಂಪತಣ್ಣ ಇನ್ನಿದಾದ ಸ್ಪೆಷಲ್ ವಾಯ್ಸ್ ಕ್ಲಿಯರ್ ಉಂಡು ಅಂದೆ. ಓಕೆ ಓಕೆ ಸರಿ ಸರಿ. ಬಕ್ಕೊಂಜಿ ಸಾಂಗ್ ಬರಲೇ ಬೋಡಂಡ ಯಾನ್ ಪನ್ಪೆ ಚಳಿಟ್ ವಾಯ್ಸ್ ಪೂರ ಎಂಚೆಂಚಿನ ಆತುಂಡು. ಹೇ ಎಂತೆಂತಾಗಿದೆ ಎಂತೆಂತೆ ಏನಿ ಫುಲ್ಲು ಹೈ ಸ್ಪೀಡ್ ವಾಯ್ಸ್ ಸೌಂಡ್ ಓಪ ಅಂದಿ ಇನ್ನಿ ಭಯಂಕರ ಫುಲ್ ಪಂಡ ದಾದಿಗುದುನ ಸೌಂಡ್ ಎಂಚ ಬಂಡ ವಾಯ್ಸ್ ಇನಿ ಯಾನ ಚುಪ್ ಇದೇ ಪೋದಿತ್ತೆ. ಸೊ ಒಂಜಿ ಇಂಟರ್ವ್ಯೂ ಇತ್ತುಂಡೆ ಅಟೆಂಡ್ ಆದಿತ್ತೆ. ಅವು ಆ್ಯಕ್ಚುಲಿ ಹೆಂಗೆ ಸೂಟೇಬಲ್ ಇಜ್ಜಾಂಡು ವರ್ಕ್ ಅವು ಆಂಡಲ ಒಂಜಿ ಪೋದುದು ಬತ್ತಿನ ನಾಟ್ ಬ್ಯಾಡ್ ಹೆಂಗೆ ಇಷ್ಟ ಇಜಿ ಅವು ಪಂಡ ಲೈಕ್ ಹಾಸ್ಪಿಟಲ್ಡ್ ವರ್ಕಿಂಗ್ ಅನ್ಸದ್ ಹೆಂಗೆ ಅವು ಇಷ್ಟ ಇಜಿ ಸೀದಾ ಪಿರ ಬತ್ತೆ ತೂಪಿನ ಕಾಲ್ ಮಲ್ಪೆಂದು ಪಂಡೇರು ಕಾಲ್ ಮಲ್ತಂಡ ಪೋಪುನ ಸೀನ್ ಇಜ್ಜಿ ತೂಕ ಕುಣಿದು ಕುಣಿದು ಬಾರೆ ವಾಯ್ಸ್ ಬತ್ತುಂಡು ಕುಣಿದು ಕುಣಿದು ಬಾರೆ ಒಲಿದು ಒಲಿದು ಬಾರೆ ಕುಣಿವ ನಿನ್ನ ಮೇಲೆ ಮಳೆಯ ಹನಿಯ ಮಾಲೆ ಜೀವಕ್ಕೆ ಜೀವ ತಂದೋಳೆ ಜೀವಕ್ಕಿಂತ ಸನಿಹ ಬಾರೆ ಒಲವೇ ವಿಸ್ಮಯ ಒಲವೇ ವಿಸ್ಮಯ ಆಂಡ್ ಮಾರೆ ಮಾಲಶ್ರೀ ಬೈದ್ಜೇರ ಬೈದ್ಜೇರಿ ಮಾಲಶ್ರೀ ನಾನ ಗೊತ್ತುಜ್ಜಿ ಎಪ್ಪಗ ಬರ್ಪೆರ ಗೊತ್ತುಜ್ಜಿ ಮಾತಾಡಿ ಜನರೇ ಮಾತಾಡಿ. ಮೆಸೇಜ್ ಅವು ಏನನ್ನ ಗೊತ್ತುಜಿ ಮಾರ ಕೆಲವೆರ್ನ ಮೆಸೇಜ್ ಪೂರ ಹೈಡ್ ಆಪುಂಡು ವರನ್ನು ಎಂಚಿನ ಅವಸ್ಥೆನ ಗೊತ್ತುಜಿ ವೈಟಿ ಫುಲ್ ಬೇಜಾರು ಅದು ಗೊತ್ತುಂಡು. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ ಕುಯ್ ಕುಯ್ ನಾಯಿ ಮರಿ ಎಲ್ಲಿದೆ ಎಲ್ಲಿದೆ ಜಗಲ ಮೇಲೆ ಮೂಲೆಯಲ್ಲಿ ಮಲಗಿದೆ ಮಲಗಿದೆ ಆಡ ಬಕ್ಕುವವು ಬಕ್ಕುವವು ಪನೋಡಿ ಅವು ರೀಸೆಂಟ್ಲಿ ಒಂಜಿ ಸಾಂಗ್ ಉಂಡತೆ ಮಾಯಾವಿ ಮಾಯಾವಿ ಅವೇನ್ ಬರೀದ್ ಕಡಪುಡ್ಲೆ ಡಿ ಬಾಸ್ ಬತ್ತೀರಿ. ನಮ್ಮ ಶರೀಫ್ ಅಣ್ಣ ಬಂದ್ರು, ಥ್ಯಾಂಕ್ ಯು ಸೋ ಮಚ್. ನನ್ನ ಬ್ರದರ್ ಬಂದ್ರು, ಥ್ಯಾಂಕ್ ಯು ಸೋ ಮಚ್. ಸಾಂಗ್ ಕೇಳಿ ಓಡಿ ಓಡಿ ಬಂದ್ರು, ನಗರ್ತಾ ಬಂದ್ರು. ವಾ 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 ವಾ. ಬೆಂಡೆಕಾಯಿ ಕೇಳಿ ಬಂದದ್ದ ಅಥವಾ ನೀವು ಕುಣಿದು ಕುಣಿದು ಕೇಳಿ ಬಂದದ್ದ ಗೊತ್ತಿಲ್ಲ, ಸೂಪರ್ ಉಂಡು ಅಂತ ಹೇಳ್ತಿದ್ದಾರೆ. ಹೌದಾ ಎಂಚಿನ ಮರ ಟೈಟಲ್ ಒಂಜಿ ಜೋಶುಡ್ ಪಂಡ ಉಂಡತ್ತ ಈ ನಮ್ಮನಿ ಬರ್ಪುನ್ ಜನ ಅಡ್ಡಬುರಿ ಯಾನ್ಲ ಪಿರ ಅಡ್ಡಬುರಿ ರೆಗ್. ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ಲೈವ್ಗೆ ಬತ್ತಿನಕ್ ಉಮೇಶ್ ಅಣ್ಣೆ ಪಣಂದುಲ್ಲೆರು ಸೂಪರ್ ಸಾಂಗ್ ಪಣಂದುಲ್ಲೆರು. ಥ್ಯಾಂಕ್ ಯು ಸೋ ಮಚ್. ಅಡುಗೆ ಕೋಣೆಯಲ್ಲಿ ಪಾತ್ರೆ ಉರುಳಿದೆ ಅವು ಪಂಚರ್ ಓಹೋ ಅಂದ ಕೂಡ ಬನ್ಪೆ. ಅಡುಗೆ ಕೋಣೆಯಲ್ಲಿ ಪಾತ್ರೆ ಉರುಳಿದೆ ನಾನು ಉರುಳುಂಡು ನಮಸ್ತೆ ಅಂತ ನಮ್ಮ ಡಿ ಬಾಸ್ ಹೇಳ್ತಿದ್ದಾರೆ. ಶರೀಫ್ ಅಣ್ಣ ನಮಸ್ತೆ ನಮಸ್ತೆ ಪಿರಾ ನಮಸ್ಕಾರ ಇರೇಗ್.
ಲೈಕ್ ಡನ್, ಥ್ಯಾಂಕ್ ಯು ಸೋ ಮಚ್. ಅಡ್ಡ ಬೂರುರ್ಚಿ ಲಕ್ಕಲೆ ಅಂತ ಹೇಳ್ತಿದ್ರೆ ಅಣ್ಣ ಬೈಜೇರ, ಅಣ್ಣ ಬೈದಿಜಿರಿ ಮೇರು ಉದಯಣ್ಣ ಬೈದಿಜಿರು. ಓ ಉದಯಣ್ಣ ಮಗನೇ ಉದಯ್ ಎಲ್ಲಿದ್ರು ಬರ್ಬೇಕು ನೀವು. ಅಣ್ಣನಿಗೆ ಜೈ, ಉದಯಣ್ಣನಿಗೆ ಜೈ. 7 ಲೈಕ್ ಆಗಿದೆ. ಥ್ಯಾಂಕ್ ಯು ಸೋ ಮಚ್. ಉದಯಣ್ಣ ಅಂತ ಹೇಳಿ ನಗ್ತಾ ನಮಸ್ಕಾರ ಹಾಕ್ತಿದ್ದಾರೆ. 5 ಜನ ಇದ್ದೀರಿ ಲೈವ್ ಅಲ್ಲಿ. ಲೈವಿಗೆ ಒಂದು ಲೈಕ್ ನ ಕೊಟ್ಟು ಸಪೋರ್ಟ್ ನ ಮಾಡಿ. ಹಾಗೆ ಮೆಸೇಜ್ ನ ಬೇಗ ಬೇಗ ಮಾಡ್ತಾ ಹೋಗಿ. ಹಾಗೆ ಸಾಂಗ್ ಬೇಕಾದ್ರೆ ಕಳಿಸಿ, ನೀವು ಲಿರಿಕ್ಸ್ ಕಳಿಸಿ, ನಾನು ಹಾಡ್ತೇನೆ. ಸಾಧ್ಯ ಆದ್ರೆ ಹಾಡ್ತೇನೆ ಆಯ್ತಾ, ಇಲ್ಲಾಂದ್ರೆ ವಾಯ್ಸ್ ಇಲ್ಲ. ನನ್ನ ಡಬ್ಬ ವಾಯ್ಸ್ ಅನ್ನು ಕೂಡ ನಿಮ್ಗೆ ಕೇಳಲಿಕ್ಕೆ ಮನಸ್ಸಿತ್ತು ಅಂತ ಹೇಳಿದ್ರೆ ಪ್ಲೀಸ್ ನೀವು ಲಿರಿಕ್ಸ್ ನ ಬರ್ದು ಕಳಿಸಿ. 10 ಕೊಟ್ಟ ಪೂಜಾರಿಗೆ ಜೈ, ಅಣ್ಣನಿಗೆ ಜೈ ಅಂತ ಹೇಳ್ತಿದ್ದಾರೆ. ಉದಯಣ್ಣನಿಗ ಅಯ್ಯೋ ದೇವ. ಸಂಪತ್ತಣ್ಣ ಯಾಕೆ ಮೆಸೇಜ್ ನ ಡಿಲೀಟ್ ಮಾಡಿದೀರಾ? ಹಾಯ್ ಹಲೋ ನಮಸ್ಕಾರ, ನಾನು ನಿಮ್ಮ ಅನ್ವಿತ ಉಡುಪಿ. ಹರೇ ಕೃಷ್ಣ. ಎಲ್ರು ಹೇಗಿದ್ದೀರಾ? ಐ ಹೋಪ್ ಎಲ್ರು ಚೆನ್ನಾಗಿದ್ದೀರಾ ಅಂತ ಅನ್ಕೊಳ್ತೇನೆ. ಸಾಂಗ್ ಬೇಕು, ಸಾಂಗ್ ಬರೀದ್ ಕಡಪುಡ್ಲೆ ಪನ್ಪೆ. ಸಾಂಗ್ ಆಂಡಿ ಯತೀಶ್ ಅಣ್ಣ, ಯತೀಶ್ ಬ್ರೋ, ಯತೀಶ್ ತಮ್ಮ ಸಾಂಗ್ ಆಂಡ್. ಓಕೆ, ಅಣ್ಣನಿಗೆ ಶೇರ್ ಮಾಡ್ತೇನೆ. ಆಯ್ತಾಯ್ತು, ಶೇರ್ ಮಾಡಿ, ಎಂತಾದ್ರೂ ಮಾಡಿ, ಅಣ್ಣ ಬರ್ಲಿ ಒಂದು. ಯತೀಶ್ ಬ್ರೋ ನಗ್ತಾ ಇದ್ದಾರೆ. ವೆಯ್ಟ್ ಅಂತ ಹೇಳ್ತಿದ್ರೆ ಓಕೆ ವೆಯ್ಟ್ ಮಾಡ್ತೇನೆ. ಎಲ್ಲಿ ಹೋದ್ರು ಮಾರೆ? ಮಂಡೆ ದರ್ತನಲ್ಲಿರು. ಬಿಗ್ ಬಾಸ್ ತೂಪರ ಈರು ಇಜ್ಜಿ. ಬಿಗ್ ಬಾಸ್ ಎಂಚಿನ ಮಣ್ಪುನ್. ಅವರು ಈಚೆ ಹೋದ್ರು, ಇವರು ಆಚೆ ಹೋದ್ರು, ನಾನು ಮಾತ್ರ ಒಳಗೆ ಲೈವ್ ಮಾಡ್ತಾ ಇದ್ದೇನೆ. ಸಂಪತ್ತಣ್ಣ ಮೆಸೇಜ್ ಮಾಡ್ತಾ ಇದ್ದಾರೆ. ಹಾಗೆ ಯತೀಶಣ್ಣ ತಲೆಯನ್ನು ಬಡ್ಕೊಳ್ತಾ ಇದ್ದಾರೆ. ದಾದ ಈ ಪಣಂದುಲ್ಲಿರಿ ಆವಾವ್ ಮಲೇಜ್ ಬ್ರೋ ಪನ್ಪೇನೆ ಇಂಚಲ ಒಂಜಿ ಅವು ಮಾತಿರಿ ನಣ್ಣ ಪಂದು ತುಡತ ಅಣ್ಣನ ಅದು ಪೋತುಂಡು ಮರೆ ಮಂಡೆ ಒಂಜಿ ದರ್ತು ನೋಡಿ. ಇರು ಸರಿ ಪನ್ಲೆ ಅಣ್ಣೆನ ತಮ್ಮೆನ ಪಂದ್ ಎಂಚಿನಂಡಲ ಒಂಜಿ ತಮ್ಮೆ ಅಣ್ಣ ಅಣ್ಣೆ ಪಂದ್ ಪನ್ಪೆ ನಾವೇ ಪ್ಲೀಸ್ ಇಪ್ಪಡಿ ಎಂಚನ ಅಂಡಲ ಆವಡಂಚಿ ಎಂಕೆಡಿಯ ದಾದೆ ಕಜಿಪು ಇನಿ ವೆಜ್ಜಿ. ಇವತ್ತು ವೆಜ್. ನಿಮ್ಗೆಂತ ಸ್ಪೆಷಲ್? ಸಂಪತ್ತಣ್ಣಗ್ ದಾದ ಸ್ಪೆಷಲ್. ಲೈವ್ ಅಲ್ಲಿ 4 ಜನ ಇದ್ದೀರಾ, ಪ್ಲೀಸ್ ಮೆಸೇಜ್ ನ ಮಾಡಿ. ಮೇಲೆ ಕುತ್ಕೊಂಡು ಚರ್ಮುರಿ ತಿನ್ಬೇಡಿ ಪ್ಲೀಸ್. ಯತೀಶ್ ಬ್ರೋ ಬುಲ್ತೊಂದುಲ್ಲೆರು ಅರ್ರೆ ಬುಲ್ಪುನ್ ದಾಯೆ ಗತ ಈರೆನ್ನ ತಮ್ಮದ ಬುಲ್ಪೆರೆ ಬಲ್ಲಿ ಲೈವ್ ಡೊಂಜಿ ಜೋಶುಡು ತೆಲ್ತೋಂದಿಪ್ಪುಡು. ವೆಜ್ ಪಂಡ ತರ್ಕಾರಿ ನಮಗೆ ತರ್ಕಾರಿ. ಕೋಸ್ಟಲ್ ವೈಬ್ ಸಚಿನ್ ಅಣ್ಣೆ ಬರ್ತೀರಿ. ಥ್ಯಾಂಕ್ ಯು ಸೋ ಮಚ್ ಸಚಿನ್ ಬ್ರೋ ಎನ್ನ ಲೈವ್ಗೆ ಬರ್ತೀನಿ. ಹೆಲೋ ಸಿಸ್ಪಣದಲ್ಲರು, ಹೆಲೋ ದೇವರೇ ಎಂಚೋಲ್ಲರು ಬೊಕ್ಕ. ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ. ವಿಶೇಷ ಮತ ಸಂಪತ್ತಣ್ಣೆ ಪಣಂದುಲೆರು ಪುದರ್ ಎಂಚಿನ ಮಣ್ಪುನು ಯಾನ್ ತೂತುಜಿ ತರ್ಕಾರಿ ಇಂದು ಗೊತ್ತುಂಡು. ಎಂಚ ಉಲ್ಲರ್ ನಮ್ಮ ಸೂಪರ್ ಡೂಪರ್ ಉಲ್ಲ ಸಚಿನ್ ಅಣ್ಣ ಬೊಕ್ಕ. ವಿಶೇಷಗಳು ಶೇರ್ ಮಾಡ್ತಾ. ಥ್ಯಾಂಕ್ ಯು ಸೋ ಮಚ್ ಬ್ರದರ್. ಲೈವ್ ಅಲ್ಲಿ 5 ಜನ ಇದ್ದೀರಿ, ಲೈಕ್ ಕೊಟ್ಟು ಸಪೋರ್ಟ್ ನ ಮಾಡ್ತಾ ಹೋಗಿ. ಹಾಗೆ ಮೇಲೆ ಕುತ್ಕೊಂಡು ಚರ್ಮುರಿಯನ್ನು ಮಾತ್ರ ತಿನ್ಬೇಡಿ, ಕೆಳಗೆ ಬಂದು ಮೆಸೇಜ್ ನ ಮಾಡ್ತಾ ಹೋಗ್ಬೇಕು. ಅರೆ ಓಲ್ಲರ್ ಗೊತ್ತುಜಿ ಶೆಕ್ ಆರು ಓಲ್ಲರ್ ಗೊತ್ತುಜಿ ಇಂದ್ ಪಣ್ಯ ಎಂಕ್ ಮೀನು ಅಂದೆ ದಾದ ಮೀನಿಯೇ ಎಂತ ಮೀನು ಅಕ್ಕ ಯಾನ್ ಟೆಲಿಗ್ರಾಮ್ ಗ್ರೂಪ್ಗೂ ಜಾಯಿನ್ ಆರೆ ಪಣ್ಲೆಗೆ ಪ್ಲೀಸ್. ತುಲೆ ಎಂಚಿನ ಉಂಡು ಐಡಿಯಾ ಆಯ್ತಾ? ಯತೀಶ್ ಉಲ್ಲೆರತ ಯತಿ ಪಂದ್ ಅದನ್ನ ಟೆಲಿಗ್ರಾಮ್ ಗ್ರೂಪ್ ಉಂಡುಗೆ ತುಲೆ ಅರೆ ನೈಕ್ ಜಾಯಿನ್ ಅಲೆ ಎನಡ ಇಜ್ಜಿ ಟೆಲಿಗ್ರಾಮ್ ಮತ್ತೆ ಇಜ್ಜಿ ನಮಡ ಖಾಲಿ ಇನ್ಸ್ಟಾಗ್ರಾಮ್ಲ ವೈಟಿಲ ಮಾತ್ರ ಬಕ ವಾಟ್ಸಪ್ ಕಜಿಪು ಎಂಕ್ ಮೀನ್ ಕಜಿಪು ಗೊತ್ತಾಂಡು ದಾದ ಮೀನು ಬಂಗುಡೆ ಬೂತಾಯಿ ಮಾಂಜಿ ಮೂಲುಂಡು ಸಂಪತಣ್ಣ ನಗಲ ಇಲ್ಲಾಡು ಉಂಡು. ಏನು ಸ್ಪೆಷಲ್ ವೆಜ್ಜಿ ಬ್ರದರ್ ಇರೆಗ್ದಾದೆ ಸಚಿನಣ್ಣ. ಮೂವೀಸ್ ವರ್ಲ್ಡ್ ಪಂದುಂಡಿಗೆ ಪ್ಲೀಸ್ ಸರ್ನ ಗ್ರೂಪ್ಗೂ ಜಾಯಿನ್ ಆಲೆ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ಎನ್ನ ತಮ್ಮಗ್. ಅರೆ ತೆಲಿಕೆ ಪುರ ಹಾರ್ಟ್ ಪುರ ಕಡಪುಡೊಂದುಲ್ಲರು. ಥ್ಯಾಂಕ್ ಯು ಸೋ ಮಚ್. ಹಾರ್ಟ್ ಫುಲ್ ಎನ್ನಲ ಹಾರ್ಟ್ ನಿಕ್ಲೆಗ್ ಓಕೆನಾ. ಮೀನು ಅಂದ ಪೂರಕಲ್ಲ ಮೀನು ಯಾನ್ ಮಾತ್ರ ವೆಜ್ ಉಳ್ಳೆ ದಾಯಿಗ್ ಗೊತ್ತಾ ಪುಜಿ.
ಹಾಗೆ ಅನಂತಣ್ಣ ಅವರು ಬಂದ್ರು, ಹಾಯ್ ಉಡುಪಿ ಅಂತ ಹೇಳ್ತಿದ್ದಾರೆ. ಅಣ್ಣ ಹಾಯ್ ಹಾಯ್, ಅಡ್ಡಬುರಿ ಅಡ್ಡಬುರಿಯೇ. ಥ್ಯಾಂಕ್ ಯು ಬಂದೆ ಯತೀಶ್ ಬ್ರೋ ಬಣದುಲ್ಲರಿ. ಲೈವ್ ಅಲ್ಲಿ 5 ಜನ ಇದ್ದೀರಾ, ಹಾರ್ಟ್ ನ ಕಳಿಸಿದ್ದೀರಾ. ಥ್ಯಾಂಕ್ ಯು ಸೋ ಮಚ್. ಹಾಗೆ ನನ್ನ ಜೊತೆ ಮಾತಾಡ್ಲಿಕ್ಕೆ ಮನ್ಸಿದ್ದವರು ಪ್ಲೀಸ್ ಮಾತಾಡಿ. ಮೇಲೆ ಕುತ್ಕೊಂಡು ಚರ್ಮುರಿಯನ್ನು ಮಾತ್ರ ತಿನ್ಬೇಡಿ. ಚರ್ಮುರಿ ತಿಂದು ಏನು ಆಗ್ಬೇಕಾಗಿಲ್ಲ. ಊಟ ಆಯ್ತಾ? ಊಟ ಆಗಿಲ್ಲ ಬ್ರದರ್, ನಿಮ್ದಾಯ್ತಾ? ಏನ್ ಸ್ಪೆಷಲ್ ಮತ್ತೆ ವಿಶೇಷಗಳು? ಏನ್ ಚೌಲ್ಲರ್ ಅನಂದಣ್ಣ ಕೋರಿ ತಿಂಪರ ಕೋರಿ ತಿಂಪೆ ಆಂಡ ಇನಿ ತಿಂಪುಜಿ. ಇವತ್ತು ತಿನ್ನುವುದಿಲ್ಲ ಕೋಳಿ ಮೊಟ್ಟೆ ಏನು ಸಹ ಇಲ್ಲ. ನಾನು ಪ್ಯೂರ್ ವೆಜ್ ಅಲ್ಲಿ ಇರ್ತೇನೆ. ಥರ್ಸ್ಡೇ ಫ್ರೈಡೇ ಸ್ಯಾಟರ್ಡೇ ಫುಲ್ ವೆಜ್ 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 ಅಲ್ಲಿ ಇರ್ತೇನೆ ನಾನು. ಮತ್ತೆ ಉಳಿದ ದಿನ ಎಂತ ಬೇಕಾದ್ರೂ ತಿಂತೇನೆ, ಅಂದ್ರೆ ನಾನ್ ವೆಜ್. ಎಲ್ಲಿ ಉಂಟು ಚರ್ಮುರಿ? ಚರ್ಮುರಿ ಮತ್ತೆ ಮೇಲೆ ಕುತ್ಕೊಂಡು ತಿಂತ ಇದ್ದಾರೆ ಮಾರ್ರೆ. ಚರ್ಮುರಿ ಮತ್ತೆ ಎಂತ ಫುಲ್ ಬಿರಿಯಾನಿ ಎಲ್ಲ ಉಂಟು ಅನ್ಸುತ್ತೆ. ಮೇಲೆ ಕುತ್ಕೊಂಡು ತಿಂತಿದ್ದಾರೆ, ಯಾಕೆ ಗೊತ್ತಿಲ್ಲ. ಮೆಸೇಜ್ ಮಾಡ್ತಾ ಇಲ್ಲ, ಅಥವಾ ನಿಮ್ಮ ಮೆಸೇಜ್ ನನಗೆ ಬರ್ತಾ ಇಲ್ವೋ ಗೊತ್ತಿಲ್ಲ. ಸಾರಿ ಸಾರಿ ಸಾರಿ. ಎಗ್ ವೆಜ್ಜಿ ಅಂದಿಗೆ ಆತ ಎಗ್ ವೆಜ್ಜಿಂದ ಗೊತ್ತುಂಡಿ ಪಂಡ ಯಾನುಲ ಗೂಗಲ್ ಸರ್ಚ್ ಮಲ್ತಿತ್ತೆ. ಎನ್ನ ಸ್ಟೂಡೆಂಟ್ ಒಂಜಿ ದಿನ ದಾದ ಪಂಡೋಲ್ ಪಂಡ ನವರಾತ್ರಿ ಇತ್ತಂಡಿ ಎಂಕಲ ಯಾನ್ನ ನವರಾತ್ರಿ ವರ್ಮ ದಿನ ಪತ್ವೆ ಅಂಚ ದಾದಾಂಡ್ ಪಂಡ ಅಲ್ಲಿ ಪಂಡೋಲವೇ ಎಂಕ್ ಅಕ್ಕ ನವರಾತ್ರಿ ಹಿಡ್ದಿದ್ದಾರ ಕೆಂಡೋಲ್ ಎಂಕ್ ಐಕೆ ಅನ್ಬಡ್ಡೆ. ಹೌದು ನಾನು ಹಿಡ್ದಿದ್ದೇನೆ ಬಂಡೆ. ಹಾಗಾದ್ರೆ ಹೌದಾ ಎಂತ ಇದು ಐಕ್ ಬಂಡಲು ನೀನು ಹಿಡ್ದಿದ್ದೀಯ ಕೆಂಡೆ ಐಕ್ ಅಂದು ಬಂಡಲ್ ಎಂತ ಸ್ಪೆಷಲ್ ಆಗದು ಇವತ್ತು ಕೆಂಡೆ? ಅವಳು ಎಗ್ ಬಂಡಲ್ ಮಾರೆ ಹಿಂಗ್ ಮಂಡೆ ಚಾಂಡಿ ಎಗ್. ಎಂತ ನೀವು ನವರಾತ್ರಿ ದಿನ ಎಗ್ ತಿನ್ಬಾರ್ದು ಮಾರೆ ಬಂಡೆ, ಅದು ನಾನ್ ವೆಜ್ ಅಲ್ಲ ಬಂಡೆ. ಇಲ್ಲಕ್ಕ ನೀವು ಸರ್ಚ್ ಮಾಡಿ ನೋಡಿ, ಅದು ವೆಜ್ ಬಂಡಲ್. ಬುಕ್ಕ ಆ ದಿನನೇ ನಾನು ಗೂಗಲ್ ಸರ್ಚ್ ಮಂತದ್ದು ತುಯಿನ್ ಅಪಗ ಬತ್ತುಂಡತ ವೆಜ್ಜಿಂದು. ಅಪಗ ಗೊತ್ತು ಮಾರೆ ಎಂಕ್ ಎಗ್ ವೆಜ್ ಬಂದು, ಬಟ್ ಯಾನ್ ತಿಂಪುಜಿ. ಉಮೇಶ್ ಅಣ್ಣೆ ಪಣಂದುಲ್ಲೇರು ಮಿತ್ತು ಕುಲ್ಲೊರ್ಚಿ ತೀರ್ಥ ಬಲೆ ಚರ್ಮುರಿ ಉಂಡು ಪಣಂದುಲ್ಲೇರು ಅಂದಂದು ಅನಂದಣ್ಣ ಫುಲ್ ಜೋಶುಡು ಬೊಬ್ಬೆ ಪಾಡಂದುಲ್ಲೇರು. ಅರ್ರೆ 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 ಬೊಬ್ಬೆ ಪಾಡುಚ್ಚಿ ಅತ್ತೆ, ಅರೆ ಬೊಬ್ಬೆ ಪಾಡುಚ್ಚಿ. ನಿಖಿಲ್ ಮೆಸೇಜ್ ಮಲ್ಚಡೆ ಇಂಕ್ ಸತ್ಯ ಬೇಜಾರಾಪುಂಡು. ಲೈವ್ ನಿ ಎಂಡ್ ಮಲ್ತು ಬಿಡುಪೆ ಅಂಚಂಡ ಕೋರಿಲ ತಿನ್ನೊಲಿ ಅತಿ ಕೋರಿ ತಿನ್ನರೆ ಗಿಜ್ಜಿ ಬ್ರೋ. ಓ ದೇವರೇ, ಅವು ನಾನ್ ವೆಜ್. ಅಯ್ಯೋ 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 ಎಡ್ಡೆ ಉಂಡು ಸ್ಟೋರಿ ಅಂದೆ. ಆನಂದಣ್ಣ ಅಂದಿ ನಮ್ಮ ಯತೀಶ್ ಬ್ರೋ ತೆಲ್ತದಲ್ಲರು ತೆಲಿಕಿದ ಬಲ್ಲಿ ಯತೀಶ್ ಬ್ರೋ ಎಂಕಲೆಕ್ಕುಡು ತೆತ್ತಿ ನಾನ್ ವೆಜ್ ಅಂದಿ. ಯಾನ್ಲ ನಾನ್ ವೆಜ್ ಪಂದೆ ಪನ್ಪುನಿ ಯಾನ್ ತಿಂಪುನೆ ಜತ. ಯಾನ್ ವೆಜ್ ಪತ್ತಿ ನಾನು ಉಂಡತ್ತ ಪಂಡ ಯಾನು ವ್ರತ ಪತ್ತಿ ನಾನು ತಿಂಪುಜಿ ನಾನ್ ವೆಜ್ ತಿಂಪುನೇಜಿ. ಎನ್ನಲೆ ಕೂಡ ಅವು ವೆಜ್ ಅತ್ತು ನಾನ್ ವೆಜ್. ಅವು ಇಂಚ ಮರೆ ತಿತ್ತಿ ಮತ್ತ ವೆಜ್ ಹಾಪುಂಡು ಪೊಕ್ಕಡಿ ಜನಲ್ಲ. ಗೂಗಲ್ ದಕ್ಲೆ ಮಂಡೆ ಸಮ ಎಜ್ಜ ಅಂದ್ ಮರೆ ದಮ್ಮಯ್ಯ ಮರೆ ಎನ್ನ ಪಾತ್ರ ಮೀನಿ ಎನ್ನ ಲೈವಡ್ ಇಜ್ಜರತ್ತ ಗೂಗಲ್ ದಕ್ಲೆ ಇರ್ಲ ನಾಡತ್ ದರ್ತಡ ಬಕ ಹೌಲ ಬಂಗ ಮರೆ ಈರ್ ಭಯಂಕರ ಅಂದಿ ಇಂಚಿ ಭಯಂಕರ ದಾಲೆಜ್ಜಿ. ಅಯ್ಯೋ ದೇವರೇ, ಹನ್ನೊಂದಣ್ಣೆ ಫುಲ್ಲು ಜೋಶುಡು ತೆಲ್ತನಲ್ಲರು. ಈಗ 2 ಜನ ಇದ್ದೀರಿ ಲೈವ್ ಅಲ್ಲಿ, ನನಗೆ ಸಖತ್ ಬೇಜಾರ್ ಆಗ್ತಾ ಉಂಟು. ನೀವು ಮೆಸೇಜ್ನ ಯಾಕೆ ಮಾಡುದಿಲ್ಲ? ಓ ದೇವರೇ, ಅಯ್ಯೋ ದೇವ, ಮೆಸೇಜ್ನ ಬೇಗ ಬೇಗ ಮಾಡಿ. ನನ್ನ ವಾಯ್ಸ್ ಹೋದ್ರು ಕೂಡ ನಿಮ್ಮ ಜೊತೆ ಮಾತಾಡ್ತಾ ಇರ್ತೇನೆ. ಆದ್ರೂ ಸಹ ನೀವು ಯಾಕೆ ಮೆಸೇಜ್ ಮಾಡುದಿಲ್ಲ? ಕೋರಿ ನಾನ್ ವೆಜ್ ಅಂಚ ತೆತ್ತಿ ನಾನ್ ವೆಜ್ ಬೊಕ್ಕದಾದ ಅವ್ವೆ ನಾನ್ ವೆಜ್ ಅವ್ವ ಗೂಗಲ್ ದಯ್ಯ ಮಂಡೆ ಸಮಯ ಮಂಡೆ ಸಮಯ ಜಯ ಗಿಜನಲ್ಲ ಅವೇನ್ ತೂಪಿನ ಎಂಕ್ ನಾಡ್ದು ಅನ್ ಕೂಡ ಸರ್ಚ್ ಮಂತ್ ತೂಪುನ್ ಎಂಕ್ ಮಂಡೆ ಸಮ ಉಂಡೆ ಎಂಕ್ಲ ಮಂಡೆ ಸಮ ಇಜ್ ಚೆಕ್ ಆ ಗೂಗಲ್ ದಯ್ಯದಲ್ಲ ಬ್ಯಾಲೆಜ್ ಅಂಡ್ ಎಂಕ್ಲ ಬ್ಯಾಲೆಜ್. ಯಾಕೆ ಮಾರೆ ಮೆಸೇಜ್ ಮಾಡುದಿಲ್ಲ? ನಾನೀಗ ಕೂಗ್ತೇನೆ ಮಾರ್ರೆ. ಎಡ್ಡೆ ಸ್ಟೋರಿ ಪನ್ಲೆಗಿ ಕೇನುಗ ಅಂತ ಹೇಳ್ತಿದ್ರೆ ಪನ್ಪೆ ಒಂದು ಊರಲ್ಲಿ ಉಂಟಲ್ವಾ, ಒಬ್ಬ ರಾಜ ಇದ್ದಂತೆ. ಆ ರಾಜನಿಗೆ 3 ಜನ ಹೆಣ್ಣು ಮಕ್ಕಳು ಇದ್ರಂತೆ. ಆ ಹೆಣ್ಣು ಮಕ್ಕಳಲ್ಲಿ ಒಬ್ಬಳು ಸುಂದರಿ, ಇನ್ನೊಬ್ಬಳು ಸುಂದರಿ 2, ಇನ್ನೊಬ್ಬಳು ಸುಂದರಿ 3, ಹೀಗೆ ಸುಂದರಿ 1, 2, 3 ಇದ್ರು ಆಯ್ತಾ. ಅದರಲ್ಲಿ ಮತ್ತೆಂತ ಹೇಳುದು ಮತ್ತೆ ಗೊತ್ತಿಲ್ಲ ಮರೆ, ಅಷ್ಟೇ ಮುಗೀತು.
ಈರು ಪಂಜಿ ತಿಂಪರ್ ಇಜ್ಜಿ ಮರೆ ಎಂಕಲ್ನ ದೇವೇರಾವು ಪಂಜುರ್ಲಿ ಎಂಕಲ್ನ ಅಯ್ಯೋ ದೇವ ಅಂಚ ಬನೊಚ್ಚಿದ ಅಮ್ಮಯ್ಯ ಎಂಕಲ್ನ ದೇವೇರಾವು ಯತೀಶ್ ಬ್ರೋ ತಿಳ್ತೊಂದುಲ್ಲೇರು ಶೆಕ್ ಕತೆ ಬೊರ್ಚಿ ಕಣ್ಣು ಕುರುಂಡಿ ಬೋರಿಂಗ್ ಅಂದ ಅಂಚಂಡ ಸಾಂಗ್ ಬರಿಲೆ ಮರೆ ಸಾಂಗ್ ಅಂಡ ಬರಿಲೆ ಅಂಚಿ ಶೆಕ್ ನೀರ ಬಿಟ್ಟು ನೆಲದ ಮೇಲೆ ದೋಣಿ ಸಾಗದು ಸುಂದರಿ ಕತೆ ಮುಗಿಂಡಿಗೆ ಆನಂದಣ್ಣ ಆತೆ ಬೊಕ್ಕ ಇಜ್ಜಿ ಸಾರಿ ಪಣೊಂದುಲ್ಲೇರು ಯತೀಶ್ ಬ್ರೋ ದಾಯಿಗ್ ಸಾರಿ ಅಂಚಪುರ ದಾಲೆಜ್ಜಿ ಪಂಡ್ರೆಗಿಜ್ಜಂಡ ಆತೆ ನಾವು ತಿನ್ನಲ್ಲ ಹಾಗೆ ನಾನು ಸತ್ಯ ಹೇಳ್ತಾ ಇದ್ದೇನೆ ಅವು ಕೆಲವಿರು ತಿಂಪಿರತೆ ಅಂಚ ಕೇಣಿ ಇಜ್ಜಿಜ್ಜಿ ನಮ ತಿಂಪುಜಿ ನಮ ದೇವರವು ಬೊಕ್ಕ ವಿಶೇಷ ಮತ್ತೆ ಸಮಾಚಾರಗಳು ಎಕ್ಕ ಸಕ್ಕಲ ಅಕ್ಕ ಪಂಡದ ಲೆಪ್ಪು ನಕಲು ಬತ್ತೆರಿತ್ತಲ ಎಕ್ಕ ಸಕ್ಕ ಸಾಕಾಂಡಲ ಎಂಕಲಲ ಪದ್ಯ ಪಂಡು ಸಾಕಾಂಡಲ ನನ್ನ ಮನ್ಪುಜಾವೆ ಸಾಕಾಂಡ್ ಸೋಕುದ ಪದ್ಯ ಬರಿಲೆಗೆ ತುಕ ಅವೇಡಿಯಾಯಿ ಬೇತೆ ಲಾಯ್ಕದುಂಜಿ ಅವಂಜಿ ರೀಸೆಂಟ್ಲಿ ದ ಸಾಂಗ್ ಉಂಡತಿ ಯತೀಶ್ ಬ್ರೋ ಅವು ಬರಿಲೆಯೇ ಅವು ಎಂಚಿನ ಗೊತ್ತು ಉಂದು ಅವು ಎಂಚಿನ ಪದ್ಯ ಮಾಯಾವಿ ಸಾಂಗ್ ಸೂಪರ್ ಪಣೊಂದುಲ್ಲೇರು ಆನಂದಣ್ಣ ಚಪ್ಪಾಳಿ ಪಡೆ ಒಂದುಲ್ಲೇರು ಅಯ್ಯೋ ದೇವಾ ಆನಂದಣ್ಣ ಹ್ಯಾಪಿ ಬರ್ತ್ಡೇ ಆನಂದಣ್ಣನ್ ಬರ್ತ್ಡೇ ಕೇಕ್ ಇಲ್ಲದ ಬರ್ತ್ಡೇ ಉಮೇಶ್ ಅಣ್ಣನ ಬರ್ತ್ಡೇ ಅನ್ಬೋಗಿತ್ತೆ ಉಮೇಶ್ ಅಣ್ಣ ಹ್ಯಾಪಿ ಬರ್ತ್ಡೇ ಉಮೇಶ್ ಅಣ್ಣನ್ ಬರ್ತ್ಡೇ ಸಂಪತ್ ಅಣ್ಣನ ಬರ್ತ್ಡೇ ತಿಳ್ತಂದಿಲ್ಲ ಆನಂದಣ್ಣೆ ಸಂಪತ್ ಅಣ್ಣನ ಬರ್ತ್ಡೇ ಅನ್ಬೋಗಿತ್ತೆ ಸಂಪತ್ತಣ್ಣ ಆರ್ ಬರ್ತೀರ ಅಂದ್ ಹೆಂಗ್ ಡೌಟ್ ಇಜ್ಜಿ ಮರೆ ಉಲ್ಲಿರ್ಲ ಇವಿಡ್ ಸಂಪತ್ತಣ್ಣ ಹ್ಯಾಪಿ ಬರ್ತ್ಡೇ ಜನವರಿ 15 ಬರ್ತ್ಡೇ ಅಂದೆ ಅಡ್ವಾನ್ಸ್ ಹ್ಯಾಪಿ ಬರ್ತ್ಡೇ ಉಮೇಶ್ ಅಣ್ಣನ್ ಬರ್ತ್ಡೇ ಬೋರ್ಚೆ ಹತ್ತಣ್ಗೆ ಅಯ್ಯೋ ದೇವಾ ಡಾಟಾ ಲಿಂಕ್ ಇನ್ಫೋ ಸೊಲ್ಯೂಷನ್ಸ್ ಅವರು ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಬ್ರದರ್, ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಲೈವ್ಗೆ ಬಂದದಕ್ಕೆ, ನನ್ನ ನೇರ ಪ್ರಸಾರಕ್ಕೆ ನಿಮಗೆ ವೆಲ್ಕಮ್ ವೆಲ್ಕಮ್ ವೆಲ್ಕಮ್. ಇನ್ನಿ ಇಜ್ಜಿಡ ಮಲ್ಲೆಜ್ಜಿ ಅಡ್ವಾನ್ಸ್ ಅದು ಪನ್ಕ ನೆಕ್ಸ್ಟ್ ಇಯರಿಗೆ ದಾದಿ ಒಂಜಿ ತಿಂಗಳುಂಡಾತೆ ಒಣಸಂಡೆ ಇಜ್ಜಿ ಒಣಸತ್ಜಿ ನನ್ನ ಹುಡುಗಿ. ಅಯ್ಯೋ ದೇವಾ ಪಣಂದುಲ್ಲಿರು ಇರ್ನ ಪುದರ್ ಪಣ್ಣೆದುಕ ಇರ್ನೆಲ್ಲ ಬರ್ತಡೆ ಮನ್ಪುಗ ಪ್ರಶಾಂತ ಇಂಚಿನ ಪಂದಿತ್ತಾರೆ ಎಂಕ ನೆನಪಿಜ್ಜಿ ಇರ್ನ ಪುದರ್ ಎಂಕ ನೆನಪಿಜ್ಜಿ ಸತ್ಯ. ಉದಯಣ್ಣನ್ ಬರ್ತ್ಡೇ ಉದಯಣ್ಣನ ಬರ್ತ್ಡೇ ಮುಗಿದಿಜ್ಜಿ ಇತ್ತೆ ಪನ್ಪೆರ್ದಲ್ಲಿ ಆಯ್ತಾ ಇತ್ತೆ ಪನ್ಪೆದಲ್ಲಿ. ಉದಯಣ್ಣ ಹ್ಯಾಪಿ ಬರ್ತ್ಡೇ, ಉದಯಣ್ಣನ್ ಬರ್ತ್ಡೇ, ಗೊರ್ರಕ್ಕೆ ಉದಯಣ್ಣನ್ ಬರ್ತ್ಡೇ. ಅಯ್ಯೋ ದೇವಾ ಪಣಂದುಲೇರು ನಮ್ಮ ಆನಂದಣ್ಣೆ ಪಣಂದುಲೇರು ಉದಯಣ್ಣನ ಬರ್ತ್ಡೇ ಮುಗಿಂಡು ನನ್ನ ಎಂಕಲ್ನ ಅಂದಿ ತೆಲ್ಪಿ ಪಣಂದುಲೇರು ಸಂಪತ್ತಣ್ಣೆ ಎಂಚಿನ ಮಾರೆ. ಓ ವಾಮನವ್ರೆ, ನಿಮ್ಮ ಬರ್ತ್ಡೇ ಮಾಡ್ತೇನೆ ಈಗ, ಇರಿ ನಿಮ್ಮ ಬರ್ತ್ಡೇ ಮಾಡ್ತೇನೆ. ಹ್ಯಾಪಿ ಬರ್ತ್ಡೇ ವಾಮನ್ ಅವರ ಬರ್ತ್ಡೇ. ನಗಡ್ತಾ ಇದ್ದಾರೆ, ಕ್ಲಾಪ್ನ ಬಡಿತಾ ಇದ್ದಾರೆ ನಮ್ಮ ಆನಂದಣ್ಣ ಅವರು. ಹಾಗೆ ಉಮೇಶ್ ಅಣ್ಣ ಅವರು ನಗ್ತಾ ಇದ್ದಾರೆ. ಅರ್ರೆ ವಾ ಜಾಲಿ ಕಿಸೆಪುರ ಖಾಲಿ ಖಾಲಿ ಖಾಲಿ. ಸಂಪತ್ತಣ್ಣ ಹೇಳ್ತಿದ್ದಾರೆ ಉದಯಣ್ಣ ಓಲ್ಲೆರಿ ಪಕ್ಕಡೆ ಬನ್ಪಿನ ಉದಯಣ್ಣ ಇಜ್ಜರಿ ಬರ್ತ್ಡೇ ಅನ್ಪುನೆಗ್ದಾನಿ. ವಾಮನ್ ಅವರು ಅಯ್ಯೋ ದೇವ ಹೇಳ್ತಿದ್ದಾರೆ. ಅಯ್ಯೋ ದೇವ, ನಮ್ಮ ಜಗ್ಗಣ್ಣ ಬಂದ್ರು. ಜಗ್ಗಣ್ಣ ಈರು ಉಂಡರ ಕುಕ್ಕುಡು ಉಂಡರ ಪೆಟ್ಟು ತಿಂಪುರ ಮದಿಮಲೆ ಪಣಂದಲ್ಲಿ ಪೆಟ್ಟು ತಿನ್ನರಿಗಿಜ್ಜಿ. ಜಗ್ಗುವಣ್ಣನ್ ಬರ್ತ್ಡೇ, ಹ್ಯಾಪಿ ಬರ್ತ್ಡೇ ಜಗ್ಗುವಣ್ಣ ಹ್ಯಾಪಿ ಬರ್ತ್ಡೇ.
ಹಾಗೆ ನಮ್ಮ ಆನಂದಣ್ಣ ಪಣದಲ್ಲಿ ಜಗ್ಗು ಬ್ರದರ್ ಹಾಯ್ ಅಂತ ಹೇಳಿ ನಮಸ್ತೆ ಹಾಕ್ತಿದ್ದಾರೆ. ಇರ್ನ ಬರ್ತ್ಡೇ ಮೇ 12 ಮೇ 12ಕ್ಕೆ ನನ್ನ ಬರ್ತ್ಡೇ ಇದೆ. ಎಲ್ಲರೂ ಸಹ ನನಗೆ ವಿಶ್ ಮಾಡಿ. ಈಗಲೇ ವಿಶ್ ಮಾಡೋದಾದ್ರೆ ಮಾಡಿ, ಅಡ್ವಾನ್ಸ್ ಆಗಿ ಬುಕ್ಕಿಂಗ್ ನ ಮಾಡಿ ಬೇಕಾದ್ರೆ. ಹಾಯ್ ಆನಂದಣ್ಣ ಅಂತ ನಮಸ್ತೆ ಹಾಕ್ತಿದ್ದಾರೆ. 7 ಜನ ಲೈವ್ಗೆ ಬಂದಿದ್ದೀರಾ. ಥ್ಯಾಂಕ್ ಯು ಸೋ ಮಚ್. ಹಾಗೆ ಒಂದು ಲೈಕ್ ನ ಕೊಟ್ಟು ಮೆಸೇಜ್ ನ ಮಾಡ್ತಾ ಹೋಗಿ. ದಾನೆ ನೀ ಪೂರ ಬರ್ತ್ಡೇ ಮಲ್ಪುನಿ ದಾಲ ಬೇಲೆಜ್ಜಿ ಬುಕ್ಕದ ಅನ್ಪುನು ಸುಂದರಣ್ಣ ಎತ್ತಿರ ಅರಣ್ಣಲ್ಲಿ ಒಂಜಿ ಬರ್ತ್ಡೇ ಮಲ್ತಿದ್ವರು ಅತೆ ಬೊಕ್ಕ ದಾದ ಮತ್ತೆ ಸ್ಪೆಷಲ್ ಮಲ್ತಿದ್ದಾರೆ. ಬೇಗ ಬೇಗ ಮೆಸೇಜ್ ನ ಪಾಡೊಂದು ಪೋಲೆ ಯಾನು ಬೇಗ ಬೇಗ ಓದೊಂದು ಪೋಪೆ ನಿಕಲ್ಲ ಮೆಸೇಜ್ ನ ಗಮ್ಮತ್ತುಂಡ ಮೇ 12 ದಾದೊಪ್ಪುಂಡು ಒಂಜಿ ಯಾನು ಡೊನೇಟ್ ಮಲ್ಪರೆ ಪೋದಿಪ್ಪೆ ಬೊಕ್ಕೆಂಚಿನ ಸ್ಕೂಲ್ ಪೋದಿಪ್ಪೆ ಎಂಕ್ ಮಸ್ತ್ ಇಷ್ಟ. ಜೋಕ್ಲೆಗ್ ಪೂರ ಚಾಕ್ಲೇಟ್ ಕೊರ್ಪುನ್ ಪಂಡ ಭಾರಿ ಇಷ್ಟ. ಅಂಚ ಅಂಗನವಾಡಿ ಪೋದುದು ಜೋಕ್ಲೆಗ್ ಮಾತ್ರ ಚಾಕ್ಲೇಟ್ ಕೊರ್ದು ಬರ್ಪೆ. ಬೊಕ್ಕ ಸೆಲೆಬ್ರೇಷನ್ ಪಂಡ ಕಿನ್ನ ಕೇಕ್ ಮಾತ ಉಪ್ಪುಂಡು. ಸೊ ಅಂಚ ನನ್ನ 7 ತಿಂಗಳು ಉಂಡು ಇರ್ನ ಬರ್ತ್ಡೇಗೂ ಅಂದಂದು 7 ತಿಂಗಳು ಉಂಡು. 7 ತಿಂಗಳು ಉಲ್ಲೆ ಐತೆ ಯಾನು ಬಂಜಿದುಲ್ಲ ಇಡು ಉಲ್ಲೆ. ಯತೀಶ್ ಬ್ರೋ ಸಾಂಗ್ ಕಡ ಬಿಡಿರು ತಡಿ ಯಾನ್ ಒಂಚೂರು ಪ್ರಿಪೇರ್ ಆಪೆ ಒಂಚೂರು ಮ್ಯೂಟ್ ಮನ್ಪೆ. ಸೋತೆ ಹೋದೆ ಯಬ್ಬ ಸೋತೆ ಹೋದೆ ಎಂಕ್ ಬರ್ಪುಜಿ ಮಾರೆ. ನೀ ಮೊದಲ ಕೊನೆಯ ಆಸೆ ನನ್ನ ಎದೆಗೆ ಹಿಡಿಸೋ ಭಾಷೆ ಅನುರಾಗದಲ್ಲಿ ಬಗ ಗೊತ್ತುಜಿ ಮಾರೆ ಬುರ್ಚಿ ಅವತ್ತಿ ಆಯ್ತಾ ಒಂಜಿ ಕುಡೊಂಜಿ ಚೂರು ಲಿರಿಕ್ಸ್ ಇತ್ತು ಲಾಯ್ಕ್ ಇತ್ತು. ಚಾಕ್ಲೇಟ್ ದಾದೆ ವಣಸ್ ಸಾರಿ ಚಾಕ್ಲೇಟ್ ದಾದೆ ವಣಸ್ ಕೊರ್ಲೆ ಚಾಕ್ಲೇಟ್ ಓಕೆ ವಣಸ್ ಕೊರ್ತೆ ವಣಸ್ಲ ಕೊರ್ತೆ ಆಯ್ತಾ ಎನ್ನ ವಿಡಿಯೋ ಉಂಡು ತುಲೇತ ವಣಸ್ಲ ಕೊರ್ತೆ ಅವೇ ಜೋಕ್ಲೆಗ್ ಬುಕ್ಕಾಕಲ್ ನಾ ಪ್ಯಾರೆಂಟ್ಸ್ ಬ್ರೋ ಬತ್ತಿರಕ್ಲೆ ಮಾತ್ರ ಇಗ್ಲ ಕೊರ್ತುಂಡು ವಣಸ್ಲ. ಯತೀಶ್ ಬ್ರೋ ಪಡಂದುಲ್ಲೇರು ತೆಲ್ತೊಂದುಲ್ಲೇರು ಅಯ್ಯೋ ದೇವ ಎಂಕ್ ಬರ್ಪುಜಿ ಐತೆ ಸಾಂಗ್ ಜಗ್ಗು ಅಣ್ಣೆ ಪಣಂದುಲ್ಲೇರ ಆನಂದಣ್ಣ ನಮ್ಮ ಪೋಯಿ ಮದ್ಮಲೆಗ್ ಸಮ ಹಾಕದ್ ಬರ್ಕ ಅಯ್ಯೋ ದೇರೆ ಬುರ್ಚಿ ದಮ್ಮಯ್ಯ ಮಾರೆ ಪೆಟ್ಟೊಂಜಿ ಕೊರಡೆ ಅಣ್ಣನಕ್ಕಲೆ ಮೋಕೆ ಬೋಡ ಕೊರ್ಲೆ ಅಣ್ಣನಕ್ಕಲೆ ಅಂಚನೆ ಆನಂದಣ್ಣೆ ಪಣಂದುಲ್ಲೇರು ಜಗ್ಗು ಬ್ರದರ್ ಪಂದು ತೆಲ್ತೊಂದುಲ್ಲೇರು ಕೇಕು ಪಣಂದುಲ್ಲೇರು ಕೇಕ್ ನನ್ನ ಎನ್ನ ಇಲ್ಲಡ್ ಮನ್ಪೇರು ಎನ್ನ ಇಲ್ಲಡ್ ಮಲ್ಪುನತ್ತಿ ಎನ್ನ ಇಲ್ಲಡ್ ಕಟ್ಟು ಮನ್ಪೇರು ಅಂಚನೆ ಎನ್ನ ಕ್ಲಾಸ್ ಇಡ್ಲ ಕಟ್ಟು ಮನ್ತೋದಿತ್ತೇರು ಜೋಕುಲ್ಪುರ ಎನ್ನ ಸ್ಟೂಡೆಂಟ್ ನಗಿಲು ತಡಿ ಪಂಡ ಉಂತಲೆ ಪಂದು ಅತ್ತೆ ಅಂದಂದು ತಡಿ ಪಂಡ ಉಂತಲೆ ಬಂದು ಅವ್ ವಿಡಿಯೋ ತೂತೆ ಉಡುಪಿ ಸಿಸ್ಟರ್ ಪಣಂದುಲೆ ರಂದೆ ಸ್ಟೆಪ್ ಕೇಕ್ ಹಾಡಿ ಎಂಚಿನೆ ಅವು ಸ್ಟೆಪ್ ಕೇಕ್ ಹಾಡಿ ಅಣ್ಣನ ಕುಲೆ ಅಕ್ಕನ ಕುಲೆ ಮಾತೆರ್ನಕಲ ಕುಲೆ ಎಂಚಿನೆಂದು ಪಣ್ಪುಣಿಂದು ಗೊತ್ತಾಪುಜಿ ಎಂಕ್ ಯಾನೇ ಒಂಜಿ ಮಲ್ಲ ಕುಲೆ ಅಣ್ಣನಕ್ಲೆ ಅಕ್ಕನಕ್ಲೆ ಬುಕೇರು ಜೋಕುಲೆ ಮಲ್ಲಕ್ಲೆ ಬುಕ ಏನ ಅಜ್ಜಿನಕ್ಲೆ ಅಜ್ಜರ್ನಕ್ಲೆ ಅಂಚಿದ ಬರಿತ ಇಲ್ಲದಕ್ಲೆ ಅಂಚಿನೆ ಏನನು ತೂಪಿನ ಮಾತಾ ಕುಲೆಕ್ಲೆ ಸಾರಿ ಯತೀಶ್ ಬ್ರೋ ತಿಳ್ತಂದುಲ್ಲೇರು ಆನಂದಣ್ಣಿಲ ತಿಳ್ತಂದುಲ್ಲೇರು ಕುಲೆ ಬತ್ತನು ಕುಲೆ ಪಂದು ನಮ್ಮ ವಾಮನ್ ಪಣಂದುಲ್ಲೇರು ಉಮೇಶ್ ಎಣ್ಣೆ ತಿಳ್ತಂದುಲ್ಲೇರು ಈರು ಕುಲೆನ ಯಾನೊಂಜಿ ಮಲ್ಲ ಕುಲೆ ಏನನ ತೂಪು ನಂಚಿನ ನಿಕ್ಕಲ್ಲ ಮಲ್ಮಲ್ಲ ಕುಲೆಕ್ಲು ಕುಲೆ ಬತ್ತನು ಪಣಂದುಲ್ಲೇರು ಅಂದು ಮಾರೆ ಕುಲೆ ಬತ್ತನು ಕುಲೆ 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 ಬೇತಿಜ್ಜಿ ಪದ್ಯ ಪಣ್ಣೆ ಮಾರೆ ಒಂಜಿ ಎಂಚಿನ ಅವು ಮೊರಣ ಇಂಚಿನ ಒಂಜಿ ಸಾಂಗ್ ಏನ್ ಪಂತೆ ಎಂಕೆ ನೆನಪಿಜ್ಜಿ ಮಾರೆ ದಾತುಂಡಿರೆಗೆ ದಾಲೆಜ್ಜಿ ಯತೀಶ್ ಬ್ರೋ ತೆಲ್ತುನಲ್ಲಿರಿ ಅರ್ರೆ ದೇವರೆ ಜನ ಬರುಡತ್ತ ದೇವರೆ ಐಕೊಂಜಿ ಮಂಗ ಮಲ್ಪುನ್ ಬೊಕದಾದ ಅನ್ಪುನ್ ಮರ್ಲು ಕಟ್ಟುನ್ ಚೂರ್ ಮರ್ಲು ಕಟ್ಟುಂಡ ಅತ್ತೆ ಮಾತಿರ್ಲ ಬರ್ಪೇರಿ ಇಜ್ಜನೆ ಎನ್ನ ಲೈವ್ನ್ ಏರ್ಲ ಮೋಸುನ್ಲ ಇಜ್ಜಾಂಡ್ ಸೊ ಅವಕ್ಕೋಸ್ಕರ ಒಂತೆ ಮರ್ಲು ಕಟ್ಟುನು ನಿಖಿಲ್ ಮಾತಿರ್ಲ ಎನ್ನ ರೀಸೆಂಟ್ ವಿಡಿಯೋ ತೂತುಜಡ ಪ್ಲೀಸ್ ಪೋದು ತುಲೆ ಮೈಟ್ ಕುಲೆ ಬತ್ತುಂಡು ಇಜ್ಜಿ ಜಾಲಿ ವಾ ನಾಲಿ
ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದೆ, ಅಯ್ಯೋ ದೇವೇರೆ ಎಂಕ್ ಪೋಡಿಗೆ ಆ ಪೂಂಡು ಮುರ್ಚಿ ಮರಲ ಮದಿ ಮಲ್ಪಣದಲ್ಲಿ ಜಗ್ಗೊಣ್ಣೆ, ಅಯ್ಯೋ ದೇವಾ ಆನಂದಣ್ಣೆ ಪಣದಲ್ಲಿ ಆಂಡತ್ತ ಎಂಕ್ ಆತ್ ಬಕ್ಕ ಕುರೆ ಮಂತ ಇಜ್ಜಿ ಅವು ಗಮ್ಮತ್ತಿಗೆ ಬನ್ಪುನು. ಏ ಬಾಪ್ರೇ ಪಣಂದುಲ್ಲಿರಿ ನಮ್ಮ ಯತೀಶ್ ಬ್ರೋ, ಅವು ಸಾಂಗ್ ಎಡ್ಡೆ ಪಲ್ಲೆಗೆ ಓ ಸಾಂಗಿಗೆ ಮೋಹಿನಿ ಬತ್ತಣ್ಣು ಪರಂದುಲ್ಲಿರು ವಾಮನಣ್ಣೆ, ಓ ವಾಮನಣ್ಣ ಎರ್ನ ಒಂಜಿ ಪುದರ್ ಚೂರು ಚೇಂಜ್ ಮಲ್ಪಲಣ್ಣ, ಒಂಜಿ ಸೋಕುದ ಪುದರ್ದೀಲೆ ಅವು ಎಂಚಿನ ವಾಮನ್ ಪಂದ್ ಎಂಕೊಂಚೂರು ಬಂಗಾಪುಂಡು. ಜಗ್ಗು ಬ್ರೋ ಪಡಂದುಲ್ಲರು ಇಲ್ಲಡು ಏರ್ಲ ಇಜ್ಜರ ಮಾರೆ ಮದಿಮಾಲೆ ಪಡಂದುಲ್ಲರು ಇಲ್ಲಡು ಮಾತಿರ್ಲ ಉಲ್ಲರು ಅಣ್ಣ. ಸಂಪತ್ತಣ್ಣೆ ಮೋಹಿನಿ ಪಡಂದುಲ್ಲರು ಮೋಹಿನಿ ಇಲ್ಲ ಅನ್ವಿತಾ ಮಾತ್ರ ಇದ್ದಾಳೆ. ಅನ್ನಂದಣ್ಣೆ ಪಡಂದುಲ್ಲರು ನಮ್ಮಲ ಕುಸಲ್ಗೆ ಪಣ್ಣಿ ಪಡಂದುಲ್ಲರು ಅಂದಂದ ಅನ್ನಂದಣ್ಣ ಬಕ ಧರ್ಮಸ್ಥಳದ ದೀಪೋತ್ಸವ ಪೋದ್ಬತ್ತರ ಬಾರಿ ಜಾಲಿಡ್ ಪೋದ್ಬತ್ತರ ತೋಜುಡು ಬಾರಿ ಕುಸಿ ಕುಸಿಟ್ ಲವ ಲವಿಕೆಡು ತೆಲ್ತೊಂದುಲ್ಲರು. ಎಂತ ಮಾತಾಡೋದು ಗೊತ್ತಾಗುದಿಲ್ಲ ಮಾರೆ, ಬೋರಿಂಗ್ ಬೋರಿಂಗ್ ಬೋರಿಂಗ್. ಪ್ಲೀಸ್ ನನ್ನ ರೀಸೆಂಟ್ ವಿಡಿಯೋ ಯಾರೆಲ್ಲ ನೋಡಲಿಲ್ಲ ಪ್ಲೀಸ್ ನನಗೆ ಸಪೋರ್ಟ್ನ ಮಾಡಿ, ಹಾಗೆ ರೀಸೆಂಟ್ ವಿಡಿಯೋನ ನೋಡಿ ಬನ್ನಿ ನೋಡಿ ಬನ್ನಿ. ಎಲ್ಲೆ ಪೋಪುನ ಅಂತ ಪಣದಿಲ್ಲ, ಎಲ್ಲೆ ಪೋಪಿನೇ ಓಹೋ ಯಾನಾಂಡ ಇತ್ತೆ ರೆಡ್ ಬುಡ್ತುವೆ ಮದಿ ಮನೆ ಜಗ್ಗಣ್ಣ ದಾದಿ ತಂಗಿಗ್ ಎಂಗ್ ನೆರ್ಪುನಿ ದಾದಿ ಉಮೇಶಣ್ಣೆ ತಿಳ್ತೊಂದಲ್ಲಿರು ಸುಮಕ್ಕ ಪೋತಿರು ಲೈವ್ಡು ಉಲ್ಲಿರು ಅಂದೆ ಭಯಂಕರ ಮಾರ್ರೆ. ಅವ್ಳು ಮತ್ತ ಸ್ವೀಟ್ ಮತ್ತ ಬತ್ತಿಪ್ಪುಂಡತೆ ಎಂಕ್ ಇಷ್ಟ. ಸೊ ಸ್ವೀಟ್ ಮತ್ತೆ ಇಷ್ಟ ಆಪುಂಡು, ಮಸ್ತ್ ಸ್ವೀಟ್ ಇಷ್ಟ ಅಜ್ಜಿ. ಖಾರ ಮತ್ತೆ ಇಷ್ಟ ಅವ್ಳು ಬತ್ತಿತ್ತಿನ ಅಂಚಿನ ಚರ್ಮುರಿ ಇಷ್ಟ ಆಪುಂಡು ಅಂಚೆನೆ ಬುಕ್ಕದಾದ ಮನ್ಪುನು. ಕೆಲವೊಂಜಿ ಮತ್ತೆ ಇಷ್ಟ ಆಪುಂಡು ಚರ್ಮುರಿ ಇಷ್ಟ ಆಪುಂಡು, ಬೊಕ್ಕ ಅವು ಖಾರದ ಕುಕ್ಕು ಬರ್ಪುಣತ ಅವು ಇಷ್ಟ ಆಪುಂಡು, ಬೊಕ್ಕ ಪೊಟೆಟೋದ ಅವು ಎಂಚಿನ ಚಿಪ್ಸ್ ಲಕ್ಕ ಬರ್ಪುಣತ ಅವು ಇಷ್ಟ ಆಪುಂಡು. ಸೊ ಅವೇನ್ ಮತ್ತೆ ಹೆಂಗೆ ಇಷ್ಟ ತಿನ್ನೇರೆಗ್ ಆಂಡ ಇಲ್ಲ ನೆರ್ಪಿರ ಅವು ಮತ್ತೆ ತಿನ್ನುಚ್ಚಿ ಬಂದು. ಸಂಪತ್ತಣ್ಣೆ ಪಣಂದುಲೆರು ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಕೂಳೂರ್ದ ಮಾಮಿಯೇ ಮದಿಮೇಗ್ ಅವು ಇಂಚು ಸಾಂಗ್ ಎಂಕ ಗೊತ್ತ. ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಕೂಳೂರ್ದ ಮಾಮಿಯೇ ಎಂಕ ಬರ್ಪೂಜಿ. ಜಾತ್ರೆದ ಸ್ವೀಟ ಪಣಂದುಲೆರು ಜಾತ್ರೆದ ಸ್ವೀಟ್ ಇಷ್ಟ ಆಪುಂಡು, ಬೊಕ್ಕ ಚರ್ಮುರಿ ಇಷ್ಟ ಆಪುಂಡು. ಅವೆಡ್ದು ಬೊಕ್ಕ ಅವೆಂಚಿನಯಿ ಅವು ಒಂದು ಸ್ವೀಟ್ ಕಾರ್ನ್ ಇಷ್ಟ ಆಪುಂಡು. ಧರ್ಮಸ್ಥಳಗ್ ಪೋತುಜರ ಪೋತುಜಿ ಪಂಡ ಲಕ್ಷದ್ವೀಪಗು ಪೋತುಜಿ ಅನು ಎಂಕ್ ಸ್ವೀಟ್ ಮಸ್ತ್ ಇಷ್ಟ ಪಣಂದುಲ್ಲೆರು ಯತೀಶ್ ಬ್ರೋ. ಅಯ್ಯೋ ದೇವರೇ ಅಂದೆ ಕೊಣತ್ ಕೊರ್ಪೆ ಇರಂಚ ಪಣೋಡ್ಚು ಮಾರಿ ಯಾನಿತ್ತೆ ಆರ್ಡರ್ ಮಲ್ತು ತಿಂದಗಿಪ್ಪೆ ಬೊಕ ಸತ್ಯ ಎಂಕ್ ಏತ್ ಅಂಡಿತ್ತೆ ಟೈಮ್ ಯೋ ಬಾಯ್ 9 ಗಂಟೆ ಅಂಡಿತ್ತೆ ನಾನು ಆರ್ಡರ್ ಮಲ್ಪೆರ ಆಪುಜಿ. ಸ್ವಿಗ್ಗಿದಾಯಗ್ ಕನ್ಕತ್ತಲೆ ಬರುಬಕ ಎಲ್ಲೆ ಲಾಸ್ಟ್ ದೀಪ ಧರ್ಮಸ್ಥಳದ ಅಂದೆ ಆತ ಆಜಿ ಜನ ಉಲ್ಲಿರ್ ಮರೆ ಪಾತಿರ್ನ ಇಜ್ಜಂಡು ಖಾಲಿ ತೂಪುನತ್ತ ಈ ಕಪ್ಪು ಕಲರ್ ನೀ ಎಂಚಿನ ತೂದು ಕುಲ್ಲುವರ ದೇವರೆ ಒಂಜಿ ಪಾತಿರ್ಲೆ ಮಾರ್ರೆ. ಎಂಚಿನ ನಿಖಲ್ ಚರ್ಮುರಿ ತಿನ್ನೋದಿಲ್ಲ ಎಂಕ್ಲ ಜೋರ್ ಬಡವನುಂಡು ಎಂಕ್ ಜೋರ್ ಬಡವನುಂಡು ಯಾನಿತೆ ಲೈವ್ನ ಎಂಡ್ ಮನ್ಪೆ ಜೋರು ಹಸಿವಾಗ್ತುಂಟು ನಂಗೆ. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ವಾಮನ್ ಅವರೇ ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕದಾದ ಸ್ಪೆಷಲ್ ಮಲ್ತಿದರು ನಿಖಲ್ನ ಮೆಸೇಜ್ ಮತ್ತ ಮೆಲ್ಲ ಮೆಲ್ಲ ಪೋವನಗ ಎಂಕ್ ಜ್ವರ ಒಂತೆ ಸ್ಟಾರ್ಟ್ ಆಪುಲಕ್ಕ ಆಪುಂಡು ಚರ್ಮುರಿ ಬೋಡು. ಅಯ್ಯೋ ದೇವರಿ ಎಂಕ್ ಪನುಚ್ಚಿ ಮರೆ ಎಂಕ್ ಇತ್ತೇನೆ ಚರ್ಮುರಿ ಮಲ್ತು ತಿನ್ಕಂದ ಅವನುಂಡು. ಮಾತೆರ್ಲ ಪಾತಿರೊಂದು ಉಲ್ಲೆರತ್ತ ಪಣಂದುಲ್ಲಿರು ಪಾತಿರೊಂದುಲ್ಲಿರ ಒಂಚೂರು ಮೆಲ್ಲ ಮೆಲ್ಲ ಪಾತಿರುನು ಮಾರೆ ಅವು ಮೆಲ್ಲ ಮೆಲ್ಲ ಮೆಸೇಜ್ ಪೋನುಂಡು. ಮೋನೆ ತೋಪಲೆ ಪೂರ ಬರ್ಪಿರಿ ಸತ್ಯಲಾತೆ ಖಂಡಿತ ಯಾನು ಮದುವೆ ದಾನಿ ಇಜ್ಜಂಡ ದೊಂಪದಾನಿ ಆಂಡಲ್ಲ ತೋಜವೆ ಮೋನೆ ಐಟ್ ದಾದಿ ಪೋರ್ಲಿಪ್ಪನಿನ ಮೋನೇನ್ ಮತ ತೂದು ಮಾರ್ಲ ಕಟ್ಟುನ್ ಪೋ ಅಕ್ಕಡಿಜಿನಲ್ಲ ತಲ ಬೇಲಿಜ್ಜಿ. ಯಾಕೆ ಜನರಿ ಯಾಕೆ ಮೆಸೇಜ್ ಮಾಡ್ತಾ ಇಲ್ಲ ಬ್ಲಾಕ್ ಹತ್ತನ ಇಂಚಿನ ಮರೆ ಮೆಸೇಜ್ ಯಾಪ ಮದುವೆ ಸಿಸ್ ಪಣಂದುಲ್ಲಿರು ಯಾಪ ಮದುವೆ ಇರೇನೆ ಎನ್ನ ಮದುವೆ ಯಾಪಣಲ್ಲ ಆವಡಂಚಿ ಪೊಕ್ಕಡಿಜಿನಲ್ಲ ಎಂಕ್
ಎಂಚಿನನ ಮನಸ್ಸಿಜ್ಜಾಂಡ್ ಮದುವೆ ಮತ ಅಣ್ಣನ ಮದುವೆ 2 ತಾರೀಕಿಗೆ ಎಲ್ಲೊಂದು ಐತಾರ ಸ್ವಪ್ನ ಸುಂದರಿಯತಿ ಎಂಚಿ ಸುಂದರಿ ಮಾರೆ ಮುಲ್ ಮೋನೆಗೆ ದಾಲೆಪ್ಪಂದೆ ಯಾನುಲ್ಲೆ ಅತ್ ಬಂಜಿಗೆ ದಾಲೆಪ್ಪಂದೆ ಯಾನುಲ್ಲೆ ಕೂಡ ಸ್ವಪ್ನ ಸುಂದರಿಗೆ ದಾಯಿಗೆ ಪಣದುಲ್ಲೆರು ಇಂಚೆನೆ ತೂಕ ಎಡ್ಡೆನ ಒಂಜಿ ಬತ್ತನ ಆಪುನ್ ಬೊಕದಾದ ಇತ್ತೆ ಎಡ್ಡೆನ ಬೈಜಿ ಮತ್ತೆ ವಿಶೇಷಗಳು ಯಾನ್ ಲೈವ್ನು ಎಂಡ್ ಮಲ್ಪೆ ಓ ಅಂಚ ಫುಲ್ ಜಾಲಿ ಜಾಲಿ ಅಂದಿ ಅಂದಿ ಏನಂದ್ರಣ್ಣ ಸತ್ಯ ಬನ್ನಿ ಈ ರೀತಿ ಮದ್ಮೆ ಆತರ ಏನಿಲ್ಲಿತ ಏನೋ ನೆಂಚಿನ ಮದ್ಮೆ ಆತ ಜರೀರ್ ಮದ್ಮೆ ಆತಂಡೇರಿಗೆ ಒಂಜಿಸೆ ಒಂಜಿ ಖುಷಿ ಉಂಡ ಇಜ್ಜಿ ಜಾಲಿ ಮಲ್ಪೆರೆ ಆಪುಂಡ ಇಜ್ಜಿ ದಾಲಾಪುಜ್ ಪೊಕ್ಕಡೆ ಪನ್ಪಿನಿ ಬೇಜಾರಾಂಡೆಗೆ ಇಜ್ಜಪ್ಪ ಬೇಜಾರಿಂಚಿನೆಕ್ ಪೊಕ್ಕಡಿಜ್ಜಿನಲ್ಲ ಇಜ್ಜಿ ಸಂಪತಣ್ಣ ಬೇಜಾರಿಜ್ಜಿ ಗಮ್ಮತ್ ಗಮ್ಮತಿ ನಮಲ ಇದು ಸುರ ಸುಂದರಿ ಪಣದುಲಿರುವ ಅಮ್ಮನಿಗೆ ಬಾ ಸುರ ಸುಂದರಿ ಐಟ್ ಸುರ ಓಕೆ ಸುಂದರಿ ಆಕೆ ಸುಂದರಿ ಯಾಕೆ ಯಾನ್ ಅನ್ಮೇರಿಡು ಅಂದೇ ಅನ್ನಂದಣ್ಣ ಅವೇ ಜಾಲಿ ಅದಿಪ್ಪೊಲಿ ಬೊಕದಾದ ತ್ರಿಪುರ ಸುಂದರಿಗೆ ಯಬ್ಬೆ ಸಿ ಉಮೇಶ್ ಅಣ್ಣಗ ಅನುಭವ ಉಂಡದಾನೆ ಮಾರೆ ಆರ್ ಪಣದುಲಿರು ಮದ್ಮೆ ಆಯ್ ಬೊಕ್ಕ ಜಾಲಿ ಇಜ್ಜಿಗೆ ಮದ್ಮೆ ಆತ ನಾಂದಾರೆಗ್ಲ ಶೇ ಅರ್ನಲ್ ಒಂಜಿ ಬೇಜಾರ್ದ ಸಂಗತಿದ ಕತೆ ಮದುವೆಯಾಯಿ ಬಂದ ಕಾಂಡೆ ಚಾಕ್ ದೋಸೆದ ಬಂದ ಏತು ಸಮಯ ಜಾಲಿ ಆದಿಪ್ಪೊಲಿ ಅವು ಪನೆರೆಗ ಇಜ್ಜಿ ಅನದಣ್ಣ ಅವು ಪನೆರೆಗಿಜ್ಜಿ ಪೋವಡಿ ಪೆಣ್ಣೆ ಪೋವಡಿ ಎಬೆ ಪೋವಡಿ ಪೆಣ್ಣೆ ಮತ್ತೆ ಬರ್ಪುಜಿ ಇಂಕ್ ಈ ಸಾಂಗ್ ಎಂಜಿ ಸಾಂಗ್ ಅವು ಈ ಪಾಡಿತ್ತಾರತ ಇದು ಪೋವಡಿ ಪೆಣ್ಣಿ ಬಂಡ ಒಂದು ಡ್ಯಾನ್ಸ್ ದತ್ತ ಅಂದ್ ಮಾರೆ ಎಂಕ್ ಮದ್ಮೆ ಆತಜಿ ಅಯ್ಯೋ ದೇವ ಸಿಂಗಲ್ ಪಸಂಗನ ಇರ್ಲ ಎಂಕಲ್ಲಕ ಈರು ಎಡ್ಡೆ ಸಾಂಗ್ ಪನ್ಪರಿ ಎಬೆ ಅಂದ್ ನೆಕ್ಸ್ಟ್ ನಾನು ಏನ್ ಸೆಲೆಕ್ಟ್ ಆಪೆ ಒಂದೆಟ್ಟು ಎಂಚಿನ ಅವು ಎಂಚಿನ ಸ್ಟಾರ್ ಸಿಂಗರ್ಗ್ ಯಾನೆ ಬೊಕ ಗೋಲ್ಡನ್ ಬಜರ್ ಡಬ್ಬ ಡಿಬ್ಬ ಒತ್ತು ಇರಕಲ್ ಸಂಪತ್ತೊಂಡೆ ಬಣದುಲಿರು ಮಲಯಾಳಂ ಸಾಂಗ್ ಎಂಕ್ ಬರ್ಪುಜಿ ಮಲಯಾಳಂ ಮತ ಆತೆ ಬರ್ಪಿನ್ ಈರು ಸ್ಟೋರಿ ಪಾಡ್ದಾರು ಅಂದಂದು ಯಾನ್ ಸ್ಟೋರಿ ಪಾಡ್ದೆ ಅವು ಎಂಕ ಆ ಜನ ಕಡಪುಡಿಯರ್ ಅವೇ ಆಯ್ತು ಎಡ್ಮಿನ್ ಎಂಕ್ ಕಡಪುಡಿಯರ್ ಅಂಚ ಸ್ಟೋರಿ ಪಾಡ್ನಿ ಮಾತೆರ್ಲ ತೂ ಒಡಂದ್ ಅನಂದಣ್ಣೆ ಬಣದುಲ್ಲೆರು ತೆಲ್ತಂದುಲ್ಲೆರು ಯಾಕೆ ನಗು ಮೊಗದಿಂದ ನೀವು ಪಳಪಳ ಹೊಳಿತಾ ಇದ್ದೀರಾ ಅನಂದಣ್ಣ ನಿದ್ರೆ ಬರೋದುಂಡು ಒಂಜಿ ಸೈಡ್ಗೆ ಬಡಾವನುಂಡು ಜೋರ್ ಬಡಾಪುಂಡು ಮರೆ ಯಾನ್ ನನ್ನ ತೆಕ್ಕವೆನ್ ಲೈವ್ ಎಂಡ್ ಮಲ್ತೊಂದುಲ್ಲೆ ರೆಡ್ ಮೂಜಿ ಸಪೋರ್ಟ್ ಮೆಸೇಜ್ ಪಾಡ್ನಾಂಡ ಪಾಡ್ಲೆ ಇಜ್ಜಂಡಲ ಬೆಜರಿಜೆಂಕ್ ಎಂಕ್ ಸಪೋರ್ಟ್ ಇಜ್ಜಿಡಲ್ಲ ಮಲ್ಲೆಜ್ಜಿ ಎನ್ನ ವಿಡಿಯೋನ್ ಮಾತ್ರ ತೂಲೆ ಸೂಪರ್ ಸಪೋರ್ಟ್ ಅಂತ ನಮ್ಮ ಡಾಟಾ ಎಂಟ್ರಿ ದರ್ಪಣೊಂದುಲ್ಲೆರು ಯಾನ್ ಕಲ್ಪವೇರಿಗ್ ಮಲಯಾಳಂ ಓಕೆ ಬ್ರದರ್ ಕಲ್ಪಲೆ ಸಿಂಗಲ್ ಆಂಡ ಎಡ್ಡೆ ಫುಲ್ ಜಾಲಿ ಅಂದಿ ಉಮೇಶ್ ಅಣ್ಣ ಇರ್ ಮದ್ಮೇಲೆ ಮಾರೆ ಓ ಮದುವೆ ಆಗಬೇಕು ಮದ್ವೆ ಆವಡಿ ಬಕೆಂಚಿನ ನಾನು ಆನಂದ ಅಲ್ವಾ ಅದಕ್ಕೆ ಆನಂದವಾಗಿದ್ದೀನಿ ಯೋಬೋ ನೋ ಪಣಂದುಲ್ಲೇರು MD ಕುಕ್ಕಿಂಗ್ ಚಾನಲ್ ಅವರು ಬಂದ್ರು ಹಾಯ್ ಸಿಸ್ಟರ್ ಅಂತ ಹೇಳ್ತಿದ್ರೆ ಹಾಯ್ MD ಅವರೇ ಥ್ಯಾಂಕ್ ಯು ಸೋ ಮಚ್ ಸಿಸ್ಟರ್ ಮತ್ತೆ ಹೇಗಿದ್ದೀರಾ ನೋ ಅಂತ ಉಮೇಶ್ ಅಣ್ಣ ಹೇಳ್ತಿದ್ದಾರೆ ಯಾಕೆ ಆಗ್ಬೇಕು ಪೊರ್ಲುದ ಪೊಣ್ಣು ಬಂದರೆ ಆಗಿ ಬಿಡಿ ಅಲ್ಲ ಸಾರಿ ಪೊರ್ಲುದ ಪೊಣ್ಣು ಬರ್ಚಿ ಮಾರೆ ಪೊರ್ಲುದ ಪೊಣ್ಣು ಎಂಚಿನ ಪೊರ್ಲು ಉಪ್ಪ ಮುಟ್ಟು ಉಪ್ಪು ಏರು ಬಗೆ ಎಂಚಿನ ಊಟ ಆಯ್ತಾ ಸಿಸ್ಟರ್ ಇಲ್ಲ ಸಿಸ್ಟರ್ ನಿಮ್ದಾಯ್ತಾ ಥ್ಯಾಂಕ್ ಯು ಸೋ ಮಚ್ ಆನಂದಣ್ಣ ಅಂತ ನಗ್ತಾ ಇದ್ದಾರೆ ಸಂಪತ್ತಣ್ಣಗ್ ಮದ್ಮೆ ಆತಂತ ತೋಜುಂಡು ಎಂಕು ಒಂಜಿ ರಿಕ್ವೆಸ್ಟ್ ಬೈತುಂಡು ಸಂಪತ್ ಪಂದ್ ಅವು ಈರೇನ ಗೊತ್ತು ಮಾರೆ ನಾನು ಅಕ್ಸೆಪ್ಟ್ ಮಲ್ತೆ ಕಂಡನಿ ಬಿಡಿತೀನ ಫೋಟೋ ಉಂಡ ಇಟ್ಟು ಪೊರ್ಲು ಕಂಟದ ಲೈಕ್ ಡನ್ ಸಿಸ್ಟರ್ ಥ್ಯಾಂಕ್ ಯು ಸೋ ಮಚ್ ಮತ್ತೆ ಹೇಗಿದ್ದೀರಾ ಈರು ಪೊರ್ಲುಗೆ ಎಂಚಿನ ಪೊರ್ಲು ಬಕದಾಲನ ಮರ್ಲು ಪೊರ್ಲು ಪನ್ಪಿನಗಲೆಗ್ ಸಂಪತ್ ಬ್ರದರ್ ಇಂದು ತೆಲ್ತೊಂದುಲ್ಲೆರ್ ಆನಂದಣ್ಣೆ ಪೊರ್ಲುದ ಬೊರ್ಚಿ ಪಾಪದ ಯಾವ ಅಂದಿ ನಿಜ ಅಂದು ಪೊರ್ಲುದ ಬೊರ್ಚಿ ಮರೆ
ಈ ಪೊರ್ಲು ಮಲ್ತೊಂದು ಕುಲ್ಲಡ್ ಬೊಕ ಎಂಕ್ ಮರ್ಲು ಮರ್ಲು ಸುರು ಅವು ಉಮೇಶ್ ಎಣ್ಣೆ ಫುಲ್ ಜಾಲಿಡ್ ತೆಲ್ತೊಂದು ನಲ್ತೊಂದುಲ್ಲೆರ್ ನಗುವ ನಯನ ಇದೆ ಮಾತೇಕೆ ಬೇಕ ಸಾಂಗ್ ಗೊತ್ತು ಜಿಯಂಕ್ ಬೆಸ್ಟಿ ಸಾಂಗ್ ಒಂಜಿ ಬರೀತೇವೆ ಅವೇನ್ ಪನ್ಪೆ ಬೆಸ್ಟಿಯೇ ಆಲಯನ್ನ ಬೆಸ್ಟಿಯೇ പുല്ല ആണ്ട കോല് ബയ്യ ആണ്ട റീൽസ് തരബെനെ ആപ്പുണ്ടിയേ അല്ല കാട്ട ഉಂತುಜಿಯೇ ಬೆಸ್ಟಿಯೇ ಆಲಯನ್ನ ಬೆಸ್ಟಿಯೇ ವನಸ್ ಮಲ್ಪಲೆ ಪಣದುಲ್ಲೆರ್ ಯತೀಶ್ ಬ್ರೋ ಅಂದಿ ವನಸ್ ಮಲ್ಪುಡು ಜೋರ್ ಬಡ ಒಂದುಂಡು ಪಾಪದಲ್ಲ ಆ ಹುಡುಗಿ ಪಾಪಡ್ಲು ಆ ಹುಡುಗಿ ಎಂಚಿನ ಎಂಕು ಓದರೆ ಬರಂದಿನ ಅಷ್ಟೇ ಪಾಪದಲ್ಲ ಆ ಹುಡು ಐ ಥಿಂಕ್ ಆತಾ ಓಕೆ ಐ ಅಂಡರ್ಸ್ಟ್ಯಾಂಡ್ ಓಕೆಮ್ಮ ಹಾಗೆ ಅನ್ನದಣ್ಣ ಬಣದುಲ್ಲೆರ್ ಅಣ್ಣನ ಮದುವೆ ಆಯ್ ಕೂಡ್ಲೆ ಈರ್ನ ಮದ್ಮೆ ಆವಲಿ ಮದ್ವೆ ಬೇಡ ಬಡ ಪೂಜೆರಿಗೂ ಜೋರ್ ಬಡ ಒಂದುಂಡು ನಿಕ್ಕಲ್ನ ಮೆಸೇಜ್ ಬರ್ನಾಗ ಅಯ್ಯೋ ದೇವಾ ಉಮೇಶ್ ಅಣ್ಣೆ ಸೂಪರ್ ಪಣದುಲ್ಲೆರು ಒಂದು ಎಡ್ಡೆ ಸಾಂಗ್ಸ್ ಸಂದೆ ಯಾನೆ ಬರಿತೀನಿ ಸತ್ಯ ಯಾನೆ ಬರಿತೀನಿ ಪ್ರಾಮಿಸ್ ಯಾನೆ ಬರಿತೀನಿ ಆ ಸಾಂಗ್ ಆಂಡ್ ಲಿರಿಕ್ಸ್ ಮಾತ್ರ ಎನ್ನ ಸಾಂಗ್ ದ ಎಂಚಿನ ಬನ್ಪಿನಿ ಅವು ಒಂಜಿ ಸಾಂಗ್ ಉಂಡತಿ ಅವು ಎಂಚಿನ ಒಂಜಿ ಸಾಂಗ್ ಉಂಡುದಲ್ಲ ತುಳ್ಳೆಗೆ ಎಂಕ್ ಗೊತ್ತು ಅವು ತಮಿಳ್ ಸಾಂಗ್ ಅದನ್ನ ಐತೆ ಯಾನ ಡಬ್ಬು ಮಲ್ದೀನ್ ಬಡಾ ಪೂಜ ಬಡಾಪುಂಡು ಒಂದು ಎಡ್ಡೆ ಸಾಂಗ್ ಸಿಸ್ ಅಂದಂದು ಯಾನೆ ಬಂದಿನ ಅವೇನ್ ಪಡೋಡ ದೇವ ಕುಡವರ ಪನ್ಲೆ ಬೆಸ್ಟಿಯೇ ಆಲಯನ್ನ ಬೆಸ್ಟಿಯೇ പുല്ല ആണ്ട കോല് ബയ്യ ആണ്ട റീൽസ് തരബെനെ ആപ്പുണ്ടിയേ അല്ല കാട്ട ഉಂತುಜಿಯೇ ಬೆಸ್ಟಿಯೇ ಆಲಯನ್ನ ಬೆಸ್ಟಿಯೇ ಯಾವೇ ಆನಂದಣ್ಣ ಅಣ್ಣನ ಪುದರ್ದಾದೆ ಸಂತೋಷ್ ಓ ಸಾಂಗ್ ಪಣದುಲ್ಲೆರು ಸಂಪತಣ್ಣೆ ಒಂದು ಸಾಂಗ್ ಅವು ಏನ ಸಾಂಗ್ ಗೊತ್ತು ಸೂಪರ್ ಪಣದುಲ್ಲೆರು ಪಲ್ಲೆ ಸಾಂಗ್ ಆಂಡ್ ನನ್ನ ಬೋಡಣ ಮಂತ್ರ ಪಂತ ಬೋಡಡ ಓಂ ಕೃಷ್ಣಾಯ ವಾಸುದೇವಾಯ ಹರೇ ಪರಮಾತ್ಮನೆ ಪ್ರಣತಾ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ ಯಾವೇ ಬೆಸ್ಟ್ ಏರಿಯಾ ಅವು ಎನ್ನ ಸ್ಟೂಡೆಂಟ್ ಎನ್ನ ಆಲೆನ್ನ ಬೆಸ್ಟ್ ಆತುಲ್ ಸೂಪರ್ ಪಣಂದುಲ್ಲೆರು ಉಮೇಶ್ ಅಣ್ಣೆ ಬಕ್ಕೊಂಜಿ ಓಪನೋಡ್ ಪನ್ನೆ ಕರ್ಮಣ್ಯೆ ವಾದಿಕರಸ್ತೆ ಮಹಾಫಲೇಶು ಕದಾಚನ ಮಾ ಕರ್ಮಫಲ ಹೇತುರ್ಭೃಮಾತೆ ಸಂಗೋಸ್ತ ಕರ್ಮಣಿ ಎನ್ನಲ ಎಸ್ ಸುರು ಆಪುನು ಸಂಪತ್ತಿ ಅಂದೆ ವಾವ್ ಸೂಪರ್ ಇರು ಏತ್ ಮಂತ್ರ ಪುರ ಪಣೋಂದಿಪ್ಪೆ ಮರೆ ಅವು ಎಂಕಿತ್ತೆ ವರವರ ಬರೋಂದಿಪ್ಪು ಮಂತ್ರ ಆತೆ ಬೋಡ ನನಲೊಂಡು ರಾಯರ್ನ ಮಂತ್ರ ಪಣೋಂದಿಪ್ಪೆ ಪೂಜ್ಯಾಯ ರಾಘವೇಂದ್ರಾಯ ಹರಿ ಅಯ್ಯೋ ಶೇ ಮಂತ್ರ ನೆನಪೋನುಂಡು ಸಾರಿ ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮರತಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ ಮಾಂಗಲ್ಯ ತಂತು ನಾನೇನ ಅವು ಬರ್ಪುಜಿ ಮಮ ಜೀವನ ಹೇತುನ ಕಂಠೆ ಭದ್ರಾಯೇ ಸುಭಗೆ ಎಂಕ್ ಬರ್ಪುಜಿ ಭಜನೆ ಪನ್ಪುಜರ ಭಜನೆ ಮತ್ತ ಪನ್ಪುಜಿ ಓಯ್ ಬಣಂದು ನಮ್ಮ ಉದಯಣ್ಣೆ ಬತ್ತಿರು ಉದಯಣ್ಣ ವೆಲ್ಕಮ್ ಟು ಮೈ ಲೈವ್ ಥ್ಯಾಂಕ್ ಯು ಸೋ ಮಚ್ ತೂಲೇತ ನಮ್ಮ ಒಂದು ಎಂಚಿನ ಮಂತ್ರಕ್ಕೆ ಎಂದು ಪಾರ್ದು ಬತ್ತೇರು ಉದಯಣ್ಣೆ
ಎರಿಗೆ ಮದ್ಮೆಜ್ಜಿ ಉದಯಣ್ಣ ನಮಸ್ಕಾರ ಪಂದು ಸಂಪತ್ತಣ್ಣೆ ಪಣಂದುಲ್ಲೆರು ಉದಯ್ ಬ್ರದರ್ ಹಾಯ್ ಇಂದು ನಮ್ಮ ಆನಂದಣ್ಣೆ ಪಣಂದುಲ್ಲೆರು ತೆಲ್ತನುಲ್ಲೆರು ನಮ್ಮ ಯತೀಶಣ್ಣೆ 5 ಜನ ಇದ್ದೀರಾ. ಲೈವ್ಗೆ ಒಂದು ಲೈಕ್ನ ಕೊಟ್ಟು ಸಪೋರ್ಟ್ ಮಾಡಿ. ನೆಟ್ ಇಜ್ಜಿ ಒಂತೆ ಇಪ್ಪುನು ಅಂದೆ ಮಲೇಜಿ ನೋ ಪ್ರಾಬ್ಲಮ್. ಥ್ಯಾಂಕ್ ಯು ಸೋ ಮಚ್. ಆಂಡಲ್ಲ ಸಪೋರ್ಟ್ ಮಲ್ಪೆರೆ ತಂಗಿಗೆ ಬತ್ತಾರತ. ಉದಯಣ್ಣನ್ ಬರ್ತ್ಡೇ ಸಾಂಗ್ ಪನ್ನೆ ಯಾವ ಬನ್ಪೆ ಉಂತುಲೆ ಉದಯಣ್ಣ ಹ್ಯಾಪಿ ಬರ್ತ್ಡೇ ಉದಯಣ್ಣನ್ ಬರ್ತ್ಡೇ ಉದಯಣ್ಣ ಸಟ್ಪಟ್ ಡುಡುಮ್ ಗೊತ್ತು ನನಗೆ ವೈಫ್ ಕೊರ್ಲೆ ಪಣಂದುಲ್ಲಿ ಶೆಕ್ ವೈಫನ್ ಕೇನ್ ವರತ್ತ ಸಂಪತ್ತಣ್ಣ ಶೆಕ್ ಮಾರೆ ಎಂತ ಮಾರೆ ನೀವು ಉದಯಣ್ಣ ತಿಳ್ತಂದುಲ್ಲೇರು ಹ್ಯಾಪಿ ಬರ್ತ್ಡೇ ಉದಯಣ್ಣ ಹ್ಯಾಪಿ ಬರ್ತ್ಡೇ ಆನಂದಣ್ಣ ಫುಲ್ ಜೋಶುಡು ತಿಳ್ತಂದುಲ್ಲೇರು ಲೈಕ್ ಡನ್ ಪಣಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಅಣ್ಣಯ್ಯ ಎಂಕ್ಲ ಪನ್ನೆ ಆವ ಸಂಪತ್ತಣ್ಣನ ಬರ್ತ್ಡೇ ಪನ್ಪೆ ಹ್ಯಾಪಿ ಬರ್ತ್ಡೇ ಸಂಪತ್ತಣ್ಣನ್ ಬರ್ತ್ಡೇ ಸಟ್ಪಟ್ ಡುಡುಮ್ ಅಂತ ನಮ್ಮ ಉದಯಣ್ಣ ಹೇಳ್ತಿದ್ದಾರೆ. ಸಟ್ಪಟ್ ಡುಡುಮ್ ಡಡುಮ್ ಎಂಕ್ ಪಂತಿನಿ ಯತೀಶ್ ಅಣ್ಣನ ಬರ್ತ್ಡೇ ಪಂತಲೆ ಯತೀಶಣ್ಣ ಹ್ಯಾಪಿ ಬರ್ತ್ಡೇ ಈ ತಮ್ಮ ಕುಡೊಂಜಿ ತಮ್ಮನ ಪನ್ಪೆ ಮಿಸ್ಟೇಕ್ ವೈಫೈ ಪನ್ನಿ ಬೈ ಈರ್ ಖಾಲಿ ಅವ್ವೇ ಮನ್ಪುಲೆ ಸಂಪತ್ತಣ್ಣ ಸಂಪತ್ತಿಗೆ ಏರ್ನ ವೈಫ್ ಉದಯಣ್ಣ ಅಂದಿಯೇ ವೈಫ್ ಬೋಡಿಗೆ ಅಯ್ಯೋ ದೇವಾ ಸಟ್ಪಟ್ ಡುಡುಮ್ ಎನ್ನಲ್ಲ ಬ್ಯಾಟ್ರಿ ಖಾಲಿ ಆಂಡ್ ಮಾರೆ ಅಯ್ಯೋ ದೇವರೇ ಬ್ಯಾಟ್ರಿ ಖಾಲಿ ಆಂಡ್ ಯಾನ್ ಉನ್ಪೆ ಎಂಕ್ ದಾರ ತೀರೊಂದಿಜ್ಜಿ ಮಾರೆ ಮದ್ಮೆ ಆಂಡ ಸಂಪುಗು ಪಣೊಂದುಲ್ಲೇರು ಪವಿ ಸಿಸ್ಟರ್ ಅಯ್ಯೋ ದೇವಾ ಅಂದಿಗೆ ವೈಫನ್ ನಾಡೊಂದುಲ್ಲೇರಾರು ಪವಿ ಸಿಸ್ಟರ್ ಥ್ಯಾಂಕ್ ಯು ಸೋ ಮಚ್ ಅನ್ನ ಲೈವ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಉಮೇಶ್ ಅಣ್ಣೆ ಫುಲ್ ಜೋಶುಡು ತೆಲ್ತೊಂದುಲ್ಲೇರು ಅಂಚನೆ ದಾದಾ ತೆಲ್ಪುನು ಮಿಸ್ಟೇಕ್ ಆಂಡ್ ಪಣಂದುಲ್ಲೇರು ಸಂಪತ್ತಣ್ಣೆ ಅಕ್ಕ ಹಾಯ್ ಪಂದು ಆನಂದಣ್ಣೆ ಪಣಂದುಲ್ಲೇರು ಎನ್ನ ಅಕ್ಕ ಬತ್ತಿರು ಪಣಂದುಲ್ಲೇರು ಉದಯಣ್ಣೆ ಬಕ ವಿಶೇಷ ಮತ ಪವಿ ಸಿಸ್ಟರ್ನ ಬರ್ತ್ಡೇ ಮನ್ಪುಗನಾ ಓ ಸಂಪು ಮದ್ವೆ ಅಂತೆ ಅಂತ ಹೇಳ್ತಿದ್ದಾರೆ. ಪವಿ ಸಿಸ್ಟರ್ ಅಣ್ಣ ಪಂದ್ ಪಣಂದುಲ್ಲೇರು ಬಾಯ್ ಎನ್ ಪೋಪುನಿ ಪಣಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಈತ್ ಪೊರ್ತು ಸಪೋರ್ಟ್ ಮಲ್ತರು ಮೆಗ್ಯ ಪಣಂದುಲ್ಲೇರು ಪವಿ ಸಿಸ್ಟರ್ ಮಾಲಶ್ರೀ ಓಲ್ಲರ್ ಮಾರ ಪಣಂದುಲ್ಲೇರು ಅಕ್ಕನ ಬರ್ತ್ಡೇ ಪಲ್ಲೆ ಪನ್ಕ ಉಂತಲೆ ಪೋಪೆ ಪಣಂದುಲ್ಲೇರು ಉದಯಣ್ಣೆ ದಾದಿ ಪೋಪುನು ಹ್ಯಾಪಿ ಬರ್ತ್ಡೇ ಪವಿಯಕ್ಕನ್ ಬರ್ತ್ಡೇ ಪವಿಯಕ್ಕ ಹ್ಯಾಪಿ ಬರ್ತ್ಡೇ ಪವಿಯಕ್ಕನ್ ಬರ್ತ್ಡೇ ಪವಿ ಪಲ್ಲವಿ ಬರ್ತ್ಡೇ ಹ್ಯಾಪಿ ಬರ್ತ್ಡೇ ಬಾಯ್ ಪಣಂದುಲ್ಲೇರು ಉದಯಣ್ಣೆ ಅಯ್ಯೋ ದೇವರೇ ಸಾಂಗ್ ಕೇಂದು ಬಲ್ತಾರ ನಿಲ್ಲಿ ಉದಯಣ್ಣ ಸಂಪು ಪಂದು ಕಣ್ಣಾಕೊಂದುಲ್ಲೇರು ಪವಿ ಸಿಸ್ಟರ್ ನೆಟ್ಟಿಜ್ಜಿ ಪಣಂದುಲ್ಲೇರು ವೈಟ್ ನೆಟ್ಟಿಜ್ಜಿರ ಮಲ್ಲೆಜ್ಜಿ ಎಲ್ಲಾಂಡಲ್ಲ ಸಪೋರ್ಟ್ ಮಲ್ಪಲೆ ಮಾಲಶ್ರೀಗೆ ಪನ್ನಿಗೆ ಮಾಲಶ್ರೀನ ಪಣ್ದಾಂಡತಿ ನಂದಣ್ಣೆ ಫುಲ್ಲು ತೆಲ್ತಂದುಲ್ಲೇರು ವಾವ್ ಪಣಂದುಲ್ಲೇರು ನಮ್ಮ ಸಿಸ್ಸಿಮ್ಮ ಥ್ಯಾಂಕ್ ಯು ಸಟ್ಪಟ್ ಡುಡುಮ್ ಪಣಂದುಲ್ಲೇರು ಉದಯಣ್ಣೆ ಸಟ್ಪಟ್ ಡುಡುಮ್ ಆಗಿದೆ ಅಣ್ಣ ವನಸಾಂಡೆ ಪಣಂದುಲ್ಲೇರು ಪವಿ ಸಿಸ್ಟರ್ ಇನಿ ಮಾತರ್ನಲ್ಲ ಬರ್ತ್ಡೇ ಆಂಡ್ ಅಂತಂದು ಎನ್ನ ಲೈವ್ ಬತ್ತಿನ ಕಲೆ ಮಾತರ್ನಲ್ಲ ಬರ್ತ್ಡೇ ಮಂತ್ ಕಡಪುಡ್ನು ಸಟ್ಪಟ್ ಡುಡುಮ್ ಹೋತಾಯೇ ವರನ್ನೇ ಮೆಸೇಜ್ ಬರ್ಪುಂಡು ಮಾರೆ ನರಕ್ಕ ಎಂಚಿ ಅವಸ್ಥೆನ ಚಿಕ್ ಡುಮ್ಗೆ
ಅಯ್ಯೋ ದೇವ ಆತು ಚೆಕ್ಕ ಇರ್ನಾಂಡೆ ಕೆಣದುಲೆರ ಆನಂದಣ್ಣ ಆಂಡಿ ಕೊಕ್ಕ ಪಣಂದುಲೆರ ಅಯ್ಯೋ ದೇವಯ್ಯ ಎಂಕ್ಲ ಕೊಕ್ಕ ಬೇಕು ನಂಗೆ ಸಹ ಕೊಕ್ಕ ಬೇಕು ಸಿಸ್ ಸುಂಡರ ಕೆಣದುಲೆರ ಇಜ್ಜಿಯೇ ಕೈಕರ್ಪುರ ಕುಂಬರೊಂದುಂಡು ಮೂಲು ಉಣಸ್ ಮಲ್ಪಂದೆ ಸಂಪತ್ತಣ್ಣೆ ಪನಂದುಲೆರು ಪವಿ ಸಿಸ್ ಲೈವ್ ಇಜ್ಜತೆ ಪನಂದುಲೆರು ಪವಿ ಸಿಸ್ಟರ್ ಪ್ಲೀಸ್ ಲೈವ್ ಮನ್ಪುಲೆ ಮಸ್ತ್ ಮಿಸ್ ಮಲ್ತುಂದುಲ್ಲ ಓಕೆ ಬಾಯ್ ಓಕೆ ಸಾರಿ ಪಣಂದುಲೆರು ಉದಯ ಎಣ್ಣೆ ಆನಂದಣ್ಣ ಹಾ ಅಕ್ಕ ಪಣಂದುಲೆರು ಉಂಡು ಉಂಡು ಪಣಂದುಲೆರು ಪವಿ ಸಿಸ್ಟರ್ ಸಂಪತ್ತಣ್ಣ ಯಾಪ ಕೆಣಂದುಲೆರು ಓಕೆ ಉದಯ್ ಬಾಯ್ ಮೆಗ್ಯಾ ಪಣಂದುಲೆರು ಆರ್ಯಾಪಗ ಮೆಗ್ಯಾತಿನು ಉದಯ್ ಬ್ರದರ್ ಕೋ ಪಣಂದುಲೆರು ನಮ್ಮ ಆನಂದಣ್ಣೆ ಉದಯಣ್ಣೆ ಪಣಂದುಲೆರು ಪವಿ ಅಕ್ಕ ಆನಂದಣ್ಣ ಸಂಪತ್ ಎನ್ನ ಪ್ರೀತಿಯ ಮೆಗ್ದಿ ಅನ್ವಿತಾ ಬಾಯ್ ಪಣಂದುಲೆರು ಥ್ಯಾಂಕ್ ಯು ಸೋ ಮಚ್ ಈತ್ ಪೊರ್ತು ಸಪೋರ್ಟ್ ಮಲ್ತಿನ ಐಕ್ ಉದಯಣ್ಣ ನೆಟ್ ಇಜ್ಜಿಡಲ ಐಟು ಬತ್ತಾರತ್ತ ಎಂಕ್ ಬಾರಿ ಖುಷಿ ಆಂಡ್ ಬಾಯ್ ಬ್ರದರ್ ಪಣಂದುಲೆರು ನಮ್ಮ ಆನಂದಣ್ಣೆ ಬಾಯ್ ಉದಯಣ್ಣ ಪಣಂದುಲೆರು ಯಾನ್ ನನಗೆ ಬಾಯ್ ಬಾಯ್ ಮಲ್ತೊಂದುಲ್ಲೆ ವಾವ್ ಎನ್ನ ಪುದರ್ ಮಿತ್ತುಡು ಉಂಡು ಥ್ಯಾಂಕ್ ಯು ಮೆಗ್ಗ್ಯಾ ಪಣಂದುಲೆರು ಬಾರಿ ಖುಷಿ ಆಂಡರೆಗ್ ಉದಯ್ ಬಾಯ್ ಅಂತ ಪವಿ ಸಿಸ್ಟರ್ ಕೂಗ್ತಾ ಇದ್ದಾರೆ. ಅಯ್ಯೋ ದೇವ, ಕೂಗುದು ಯಾಕೆ? ಅಕ್ಕ ಪಂದು ತೆಲ್ತೊಂದುಲ್ಲೆರ್ ಅನ್ನಂದಣ್ಣೆ ಒಂತೆ ನೆಟ್ಟು ಉಂಡು ಬೊಕ್ಕ ಎನ್ನ ಫ್ರೆಂಡಡ ಪಾತೆರೆ ಉಂಡು ಪಣಂದುಲ್ಲೆರ್ ಒಪ ಅಂದೆ ವಾವ್ ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ತ್ರಿಪುರ ಸುಂದರಿ, ಗುಡ್ ನೈಟ್ ಪಣಂದುಲ್ಲೆರ್ ಅಂದಂದು ಯಾನ್ ನನ್ನ ಲೈವ್ ನೆಂಟು ಮಲ್ತೊಂದುಲ್ಲೆ. ಪವಿ ಸಿಸ್ಟರ್ ಕೇಳೊಂದುಲ್ಲೆರ್ ಸಂಪುಗು ದಾದೆ ಕಶ್ಪು ಪಣೊಂದುಲ್ಲೆರ್ ಉದಯಣ್ಣೆ ತೆಲ್ತೊಂದುಲ್ಲೆರ್. ಅಯ್ಯೋ ದೇವಾ, ಓ ಫ್ರೆಂಡ್ ಗೊತ್ತುಂಡ ಪಣೊಂದುಲ್ಲೆರ್ ಇಜ್ಜಿಯೇ ಓ ಫ್ರೆಂಡ್ ಏ ಉದಯಣ್ಣ ಓ ಫ್ರೆಂಡ್ ಅವ್ವೇನಾ ಸುರುಕೊಂದು ತೂದುತ್ತರದ ಬೊಕ ಎಂಚುಲ್ಲೆರ್ ಬುಟ್ಟಿದಿ ಮತ್ತೆ ಎಂಚುಲ್ಲೆರ್ ಉದಯಣ್ಣನ ನನ್ನಲ್ಲ ಕುಂಟಾರ್ದೊಂದುಲ್ಲೆರ್ ಅತ್ತ ಟಾಯ್ಲೆಟ್ ಉಲ್ಲೆರ್ ಎಂಚಿನ ಕತೆ ಎಂಕ್ ಮೀನ್ ಇರೆಗ್ದಾದೆ ಎಂಕ್ ದಾಲೇಜ್ ಪವಿ ಸಿಸ್ಟರ್ ಇದಾದೆ ಪೊಣ್ಣು ಫ್ರೀ ಅತೆ ಪಿಲಿ ಪಿಲಿಯ ಉದಯ್ ಅಂತ ಹೇಳ್ತಿದ್ದಾರೆ. ಪಿಲಿ ಪಿಲಿಯ ಉದಯ್ ಎಲ್ಲ ಪನ್ಪೆ. ಓಕೆ ಉದಯಣ್ಣ, ಓಕೆ ಬಾಯ್ ಬಾಯ್, ಟೇಕ್ ಕೇರ್. ಈತ್ ಫೋರ್ ಥ್ಯಾಂಕ್ ಸಪೋರ್ಟ್ ಮಾಡ್ತಾರೆ. ಬಾಯ್ ಬಾಯ್, ಟೇಕ್ ಕೇರ್. ಎಂಕ್ ಕೊಕ್ಕ ಅಯ್ಯೋ ದೇವಾ ಎಂಗ್ ಬುಲ್ಪೆರೆ ಬರೋದುಂಡು ಎಂಗುತ್ತು ಜಾನ್ ಸಂಡೆ ಅಂಡಲ್ಲ ಮಲ್ತಿಂಪೆ ಎಲ್ಲ ಒಂಜಿ ದಿನ ಉಂಡು ವ್ರತ ಬೊಕ ಸಂಡೆ. ಗರ್ಲ್ ಫ್ರೆಂಡ ಉದಯ್ ಬ್ರದರ್ ಪಣಂದುಲ್ಲೆರ್. ಉದಯ್ ಬ್ರದರ್ ತೆಲ್ತೊಂದುಲ್ಲೆರ್ ಸಂಪತ್ತಣ್ಣೆ ಕೊಕ್ಕದ ಮಾಚ ಪಣಂದುಲ್ಲೆರ್ ಅಂದು ಮಾರ ಎಂಕ್ ನಿಗಲ ಎಂಚ ಮನ್ಪೆರೆ ಬಲ್ಲೆ ವ್ರತ ಟಿಪ್ಪನಗ ಮತ್ತೆ ಎನ್ನಂಕ್ ನೆನಪ್ ಮಲ್ಪೊನ್ ಮಾರೆ. ಅಯ್ಯೋ ದೇವಾ. ಉದಯ್ ಫ್ರೆಂಡ್ ಪಿಲಿ ಪಿಲಿ ಪಣಂದುಲ್ಲೆರ್. ಬಾಯ್ ಆಲ್ ಅಂತ ಹೇಳ್ತಿದ್ದಾರೆ. ಆಲ್ ಇಜ್ಜೋಲು ಇತ್ತೆ ಅಂತ ಹೇಳ್ತಿದ್ದಾರೆ. ಅಂದೆ ಆಲಿಜ್ಜೋಲು ಇತ್ತೆ ಕೂಡ ಬೇತೆ ಅಂಡ ಬಾಬಾ ಕೊಕ್ಕ ಉಂಡು ಪಣಂದುಲ್ಲೆರ್. ಅಯ್ಯೋ ದೇವ, ಯಾನ್ ಬುಲ್ಪೆತ್ತೆ ಸತ್ತೆಲ ಬುಲ್ಪೆ ಯಾನ್ ಅಂದೆ ಉದಯ್ ಪಣಂದುಲ್ಲೆರ್. ಪವಿ ಸಿಸ್ಟರ್ ಅಂದೆ ಉದಯ್ ಪಣಂದುಲ್ಲೆರ್. ಯಾನ್ ಎಂಡು ಮಲ್ಪೆವೆ ಲೈವ್ನ್ ಮೂಲೊಂಜಿ ಇಂಚಿ ಅವಸ್ಥೆ ಮಾರೆ ನೆಟ್ವರ್ಕ್ ಇಶ್ಯೂ. ಅನ್ನಂದಣ್ಣೆ ತೆಲ್ತೊಂದುಲ್ಲೆರ್. ಬಾಯ್ ಎನ್ನ ಕಾಲಿಯಾಂಡ್. ಬಾಯ್ ಬಾಯ್, ಟೇಕ್ ಕೇರ್. ಮಾತೆರೆಗ್ಲ ಬಾಯ್ ಬಾಯ್, ಟೇಕ್ ಕೇರ್. ಥ್ಯಾಂಕ್ ಯು ಸೋ ಮಚ್. ಈತ್ ಫೋರ್ ಥ್ಯಾಂಕ್ ನಿಕಲ್ನ ಅಮೂಲ್ಯವಾದ ಟೈಮ್ನು ಎಂಕಾದು ಕೊರ್ನೈಕ್. ಜೈ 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 ಉಡುಪಿ ಪಣಂದುಲ್ಲೆರ್. ಜೈ ಜೈ ಉಡುಪಿ, ಜೈ ಜೈ ಆನಂದಣ್ಣ, ಜೈ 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 ಜೈ. ಟೇಕ್ ಕೇರ್ ಅನ್ಮಿ ಪಂದು ಉಮೇಶ್ ಅಣ್ಣೆ ಪಣಂದುಲ್ಲೆರ್. ಈರ್ಲ ಟೇಕ್ ಕೇರ್ ಬ್ರದರ್. ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ಲೈವ್ಗೆ ಬತ್ತಿನೈಕ್ ಬುಲ್ಪೋರ್ಚಿ ದಾದೆ ಅಂಡ್ ಪಿಜಿನೆ ತುಚ್ಚುಂಡೆ ಪಣಂದುಲ್ಲೆರ್. ಅಯ್ಯೋ ದೇವ, ಬಡಾವುನುಂಡು ಜೋರು ಬುರ್ದು ಪೋರೆ ಮನಸಾಪುಜಿ ಮಾರ್ರೆ. ಲೆತ್ತೊಂದು ಪೋಲಿ ಇರು ಬುರ್ದು ಪೋರ್ಚಿ ಅಂಚಿ ಅಕ್ಕ. ಬಾಯ್ ಬ್ರದರ್ ಪಣಂದುಲ್ಲೆರ್. ಮಾತ್ರೆಗ್ಲ ಬಾಯ್ ಬಾಯ್, ಟೇಕ್ ಕೇರ್.
ಎಲ್ಲರೂ ಕೂಡ ಖುಷಿಯಲ್ಲಿರಿ, ಹಾಗೆ ಜೋಶಲ್ಲಿರಿ, ಹಾಗೆ ನನ್ನ ಮಾತನ್ನು ಕೇಳ್ತಾ ಇರಿ. ತುಂಬ ಜೋಶಲ್ಲಿ ನಾನು ಸಹ ಮಾತಾಡ್ತಾ ಇರ್ತೇನೆ. ನಿಮ್ಮ ಪ್ರೀತಿ ವಿಶ್ವಾಸ ಹೀಗೆ ಇರಲಿ ಅಂತ ಕೇಳ್ತಾ, ಆ್ಯಂಡ್ ದೆನ್ ಟೇಕ್ ಕೇರ್, ಬಾಯ್ ಬಾಯ್, ಹ್ಯಾವ್ ಎ ನೈಸ್ ಡೇ ಪಣ್ಪುಜಿ ಇತ್ತೆ ರಾತ್ರಿ, ಹ್ಯಾವ್ ಎ ಗುಡ್ ಸ್ಲೀಪ್. ಅವೇ ಎಂಚೆಂಚಿನ ಪಣ್ಪೆ ಎಂಕೆ ಗೊತ್ತಾ ಒಂದಿಚ್ಚು ನಿಕ್ಲೆನ್ ಬುರ್ದು ಪೋರೆ ಮನಸ್ಸಾಪುಜಿ ಪನ್ನಿ ಲೆತ್ತೋಲೆಯೇ ಓ ಉದಯಣ್ಣ ಲೆತ್ತೋಲೆ ನಾನು ಬರ್ಪೆ ಅನಿಸೆ. ಬಾಯ್ ನೆಕ್ಸ್ಟ್ ತಿಕ್ವೆ. ಓಕೆ ಬಾಯ್ ಬಾಯ್, ನೆಕ್ಸ್ಟ್ ತಿಕ್ವೆ ಮಾತೆರೆಗ್ಲಾ. ಬಾಯ್ ಬಾಯ್, ಟೇಕ್ ಕೇರ್, ಅಂಡ್ ದೆನ್ ಟೇಕ್ ಕೇರ್, ಬಾಯ್ ಬಾಯ್, ಸಿ ಯು, ಗುಡ್ ನೈಟ್.